ನಮಸ್ಕಾರ ಶಾಸ್ತ್ರ ಭೂತನಾಥ ಯಾನ್ ವಿಜಯೇಂದ್ರ ವಿಠಲ್ ಶೆಟ್ಟಿ ಪಾತ್ರನು ಇನ್ನಿಡ್ದು ಒಂಜಿ ವರ್ಷ ದುಂಬು ನಮ್ಮ ಕ್ರೀಡೋತ್ಸವ ಆಯ್ಬಕ್ಕ ದಾಸಡ ಇಂಚಿನ ಪ್ರೋಗ್ರಾಮ್ ದೇವ್ಡು ಒಂಜಿ ಮಸ್ತ್ ಮನಸ್ಸಾದಿತ್ತು ಎಂಗೇಪಲ ಓಲ ಪ್ರೋಗ್ರಾಮ್ ಬೇತನೆ ಟೈಪ್ ಮಾಡ್ಬಿಡೋದು ಮಸ್ತ್ ಮನಸ್ಸಾದಿತ್ತು ಅಂಚದು ಒಂಜಿ ನಮ್ಮ ಕ್ರೀಡೋತ್ಸವ ಆಂಡ್ ಕ್ರಿಕೆಟ್ ಮ್ಯಾಚ್ ಆಂಡ್ ಬೊಕ್ಕ ಕಬಡ್ಡಿ ಮ್ಯಾಚ್ ಆಂಡ್ ಬೊಕ್ಕ ಸುಮಾರು ಫಂಕ್ಷನ್ಸ್ ಆಂಡ್ ಎಂಕ್ ಒಂಜಿ ಕಾಮಿಡಿ ಪ್ರೋಗ್ರಾಮ್ ದೇವ್ರ ಮಸ್ತ್ ಮನಸ್ಸಿತ್ತು ಎಂಕ್ ನಾನು ಕಿನ್ಯೊಪ್ಪನಾಗ ಊರಿಗೂ ವರ್ಷ ಬರೋದಪ್ಪನಾಗ ಏನು ಆಟೋಕೆನಂತ ಆಟ ಬಂದಾಗ ಟಿ ವಿಡು ನಮ್ಮ ರೇಡಿಯೋಡು ಟೇಪ್ ರೆಕಾರ್ಡ್ ಮಂತದ್ದು ಟೇಪ್ಡು ರಿವೈಂಡ್ ಮಂತದ್ದು ನಮ್ಮ ಆಟಕ್ಕೆ ಏನು ಸುಮಾರು ಕೆಂದಿತ್ತೆ ಹಿಂಗೆ ಮಸ್ತ್ ತೆಲ್ಕೆ ಹೋಯ್ತು ನಾವು ಹಿಂಗೆ ಅಪ್ಪಲ್ಲ ಇತ್ತರ ಒಂದು ಡೈಲಾಗ್ ನೆನಪುಂಡು ಜನಕುಲ್ ಬೋಪಿನಿ ದೇವಸ್ಥಾನಗ ದೇವರೇ ಕೈ ಮುಗ್ಗರೆ ಯಾನ ಬೋಪಿನಿ ದೇವಸ್ಥಾನಗ ಪುಂಜೋಗ್ಲು ಅಂತವ್ರೆ ಮಸ್ತ್ ಪುಂಜೋಗ್ಲು ಬರ್ಪಂದು ಹಿಂಗೆ ಇತ್ತಿಲ್ಲ ಒಂಜಿ ಡೈಲಾಗ್ ಹಿಂಗೆ ನೆನಪುಂಡು ನಂಗೆ ಮಸ್ತ್ ತೆಲ್ತದಪ್ಪಗ ಅವು ಒಂಜಿ ನಾಟಕ ಫೇಮಸ್ ಇತ್ತು ನಂಗೆ ಅಪ್ಪಗ ಅವು ಒಂಜಿ ಊರುಡು ಒಂಜಿ ನಮ್ಮ ತುಳು ಭಾಷೆಡು ಒಂಜಿ ನಾಯಕುಂಡು ನಂಗೆ ಗೊತ್ತಾನೆ ನಂಗೆ ಪುನಃ ನಮ್ಮ ಒಂಜಿ ತುಳುಟು ಭಾಷೆಡು ಒಂಜಿ ಕಾಮಿಡಿ ನ್ಯಾಚುರಲಿ ಬರ್ಪುಂಡು ಎಂಗೆ ಒಂಜಿ ಮೈಂಡ್ ಹಿಡಿತೆ ನಂಗೆ ಅಂಚೆ ಅದೊಂದು ಕ್ರೀಡೋತ್ಸವ ಬೊಕ್ಕ ಎಂಕ್ ಒಂಜಿ ವರ್ಷ ತುಂಬು ಎಂಕ್ ಒಂಜಿ ಪ್ರೋಗ್ರಾಮ್ ದೇವ್ಡು ಒಂಜಿ ಮನಸ್ಸಿತ್ತು ನಂಗೆ ಅಂಚೆ ಅದು ಎಣ್ಣಿನಿ ಏನು ಒಂಜಿ ಕಾಮಿಡಿ ಪ್ರೋಗ್ರಾಮ್ ದಿಕ್ಕಂದು ಬಾಂಬೆಡ್ಲ ಟಿ ವಿಡು ಲಾಫ್ಟರ್ ಚಾಲೆಂಜ್ ಪೂರ ಪ್ರೋಗ್ರಾಮ್ ಬಂದಿತ್ತು ಅಂಚದು ಯಾನು ನಮ್ಮ ಟಿ ವಿಡ ನವೀನ ಪಾತಿರ್ದು ಬೊಕ್ಕ ನಮ್ಮ ರಜ್ಜನ ಪೋದು ಶಿವಣ್ಣ ಪಾತಿರ್ದಂಗ ಶಿವಣ್ಣ ನಂಗೆ ಗೊತ್ತಾಗ್ತಂಡು ಮಾತ್ರ ಒಂದು ಐಡಿಯಾ ಆರೆ ಕಾನ್ಸೆಪ್ಟ್ ಗೊತ್ತಾಗ್ಬೇಕ ಆರೆ ಸ್ವಂತ ಆಫೀಸ್ ಬತ್ತೇರ ಆರೆಲ್ಲ ಒಂದು ಪ್ರೋಗ್ರಾಮ್ ಐಡಿಯಾ ಮಸ್ತ್ ಇಷ್ಟ ಏರೆಗ್ಲ ಗೊತ್ತುಜಿ ಬಲೆ ತೆಲಿಪಾಲೆ ಪಂಡದಾದ ಕಾಮಿಡಿ ಶೋ ಆತಮ ಅಂದ ಕಾಮಿಡಿ ಶೋ ಐತೆ ನಿಜವಾಯಿನ ಮರ್ಮ ಏರೆಗಾಣ್ಲ ಗೊತ್ತನ ಬೈಜಿನಕ್ಲಿಗೆ ಏರೆಗಾಣ್ಲ ಗೊತ್ತನ ಬಲೆ ತೆಲಿಪಾಲೆ ಪಂಡದಾದ ಐತೆ ಎತ್ತೋ ಜನಕ ನುಪ್ಪು ತಿಕ್ಕದ್ರ ಬಲೆ ತೆಲಿಪಾಲೆ ಪಂಡ ಕಲಿಯುಗೊಡು ಸಾಕ್ಷಾತ್ ಶ್ರೀಕೃಷ್ಣ ಪರಮಾತ್ಮನಲ್ಲ ಈಶ್ವರ ಪರಮಾತ್ಮನಲ್ಲ ಅವತಾರಲು ಶ್ರೀಕೃಷ್ಣ ಪಂಡ ಏರ್ಮೆ ಗೋಪಾಲೆ ಪಂಡದ ಸತೀಸಿ ಬಂದಿತ್ತು ಅವ ಶ್ರೀಕೃಷ್ಣ ಗೋಪಾಲಿ ಕುಡಂಜಿ ಪುದರಿಜ್ಜ ರಂಗ ಕುಡಂಜಿ ಪುದರಿಜ್ಜ ಶ್ರೀಕೃಷ್ಣ ಪಂಡ ವಿಠಲ ಈಶ್ವರ ಪಂಡ ಏರು ಶ್ರೀಕೃಷ್ಣ ಪಂಡ ವಿಠಲ ಈಶ್ವರ ಪಂಡ ಶಿವ ಶಿವ ವಿಠಲ ವಿಠಲ ಶಿವ ఒక ಕುಲಿಯರ್ ಮೇ ಅಕ್ಕಲ್ನ ಅವತಾರಲೇ ಈ ಬಲೆ ತಿಳಿಕಾಲೆ ಸುರುಟು ನಮ್ಮ ಏನಂದಿತ್ತ ಮಸ್ತ್ ಜನ ಬರು ಮಸ್ತ್ ರೆಸ್ಪಾನ್ಸ್ ಉಪ್ಪು ಮಸ್ತ್ ಜನಕ್ಕೆ ಊರು ಮಸ್ತ್ ಟ್ಯಾಲೆಂಟ್ ಉಂಡು ಮಸ್ತ್ ಜನ ಬರುವೇರು ಭಾರಿ ಇಟ್ಟವು ಪ್ರೋಗ್ರಾಮ್ ಪೂರ ಅಂಚೆ ಪಾತ್ರದ ಮೀಟಿಂಗ್ ಅಂದಾಗ ಜನಗಳಿಗೆ ಪೂರ ಖುಷಿ ಆಂಡ್ ನಮ್ಮ ಟೀದ ಮಾರ್ಕೆಟಿಂಗ್ ಟೀಮ್ ದಾಗ ರಿಯಾಜ್ ಖಾನ್ ಪೂರ ಇರ್ತಾರೆ ಪೂರ ಪಾತ್ರದ ಬಂದಾಗ ಭಾರಿ ಶೋಧ ಪ್ರೋಗ್ರಾಮ್ ನಮ್ಮ ಲಾಯಕ್ ಪಂಪಕಂದು ಸ್ಪಾನ್ಸರ್ ಪೂರ ನಾಟರ ಶೂಟಿಂಗ್ ಒಂಚೂರು ನಮ್ಮ ಟೀಗೆ ಸ್ಪಾನ್ಸರ್ ಬರ್ತಾರೆ ಪೂರ ಆಯ್ಬಕ್ಕ ನಮ್ಮ ಪೇಪರ್ ಪೂರ ಅಡ್ವರ್ಟೈಸ್ಮೆಂಟ್ ಪೂರ ಪಾಡೆ ಮಸ್ತ್ ಖರ್ಚು ಬಂತ ರೆಸ್ಪಾನ್ಸ್ ಆತ ಜನಗಳನ್ನ ಬತ್ತಿಚ್ಚಿ ಟೀಮ್ ಮಸ್ತ್ ಕಮ್ಮಿ ಬತ್ತನು ಬೊಕ್ಕ ಕೂಡ ಎಂಡ್ ಡೇಟ್ ಈ ತಾರೀಕು ಊಟ ನಮ್ಮ ಒಂಜಿ ಪ್ರೋಗ್ರಾಮ್ ನಿಕಲ್ನ ಎಂಟ್ರೀಸ್ ಬರೋದು ಪಾಡ್ನಾಗಲ್ಲ ಜನಕಲು ಎಂಟ್ರೀಸ್ ಪಾಡ್ಜೇರು ಸುಮಾರು ನಮ್ಮ ಕುಡಂಜಿ ಅಡ್ವರ್ಟೈಸ್ಮೆಂಟ್ ಪಾಡ ಸುಮಾರು ಪ್ರಚಾರ ಅಂತ ಸುರುಡು ಒಂಜಿ 18 ಟೀಮ್ ಬತ್ತನ ಕಡೆಕ್ ಹೋಯ್ತು 32 ಟೀಮ್ ಅಂಡ ಒಂಜಿ ಕಾಣೆ 5 ಗಂಟೆ ಲಕ್ಕದು ಒಂಜಿ ಸನ್ಮಾನ ಉಂಡು ರಾಜ್ಯ ಜಿಲ್ಲೋತ್ಸವ ಪ್ರಶಸ್ತಿ ಉಂಡು ಬೋತರತಿ ಈತು ಬರ್ತದಾನಿಗೆ ಸನ್ಮಾನ ಜಿಲ್ಲಾ ರಾಜ್ಯೋತ್ಸವ ಅವಮಾನ ಅಂಡತ್ತವನು ಈನ ಭಂಪ ಒಂಜಿ ವಾರಡ ತುಂಬು ಪೇಪರ್ಡ್ ಬತ್ತಜ ಯಕ್ಷಗಾನ ಕ್ಷೇತ್ರದಲ್ಲಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಶ್ರೀನಿವಾಸ ಯಾನ ಆತು ಓದಿದಿನೇ ತಟ್ಟಿ ಎನ್ನೆಲ್ಲದ ಜೋಕುಲ್ಪುರ ಒಟ್ಟಾದ ಪೇಪರ್ ಬರ್ತಕಿಯ ఒక 4 ದಿನ ಎರಡಲ ಬಂತಿನಿಜ್ಜಿ ಇನಿ ಸೀದಾ ಸಮಾರಂಭಗೆ పోతుకుల్ని ಅವನು ಶ್ರೀನಿವಾಸ ಅಂದು ಲೆತ್ತಿರ್ ಲೆಪ್ಪರಜಾನ್ ರಪಕ್ಕ ಲಕದುಂತಿಯೆ ಎನ್ನೆದುಡು ಕುಡುಂಜಿ ಶ್ರೀನಿವಾಸಿ ಲಕದುಂತಿಯೆ ಪಕ್ಕತೂನಗೆಂಚಿನ ಬಂಕುನು ಯಾನ ಶ್ರೀನಿವಾಸೆ ಹೊಯ್ಗೆ ಮನೆ ಆಯ್ ಶ್ರೀನಿವಾಸೆ ಬಡಗು ಮನೆ ಯಾನ್ ಅಂಚಿಂಚಿ ತೂಯಿನಿ ಅಡೇಗೆ ಅಂಗಿ ಸೆರೆ ಮಲ್ತ ತಿರ್ತು ಕುಲ್ಲಿ ಇಂಚನೆ ಆನಿ ರಾಜಕೀಯ ಕ್ಷೇತ್ರಡ್ಲ ಒಂಜಿ ಆದಿತ್ತುಂಡು ಟಿವಿ 9 ಭದ್ರಡರೆ ಮುಟ್ಟ ಶ್ರೀನಿವಾಸ ಭದ್ರಡ ಮುಕ್ಕಲೆ ಬೇತ ಶ್ರೀನಿವಾಸ ಮೂಲ ಅಂಚನೆ ಶ್ರೀನಿವಾಸ ಖಾಲಿ ಒಂದೇ ಮಿನಿಟ್ಗೆ ಬೇತ ಶ್ರೀನಿವಾಸ ಆ ಜನ ಎಂಚ ಒರಿಯೇ ಉಂತುದುನ ಯಾನ್ಲ ನೆತ್ತ ಬಗ್ಗೆ ವಿರುದ್ಧ ಪ್ರತಿಭಟನೆ ಮಲ್ಪೆ ಯಾನ್ಲ ಒರಿಯೇ ಉಂತ್ವ ಓಲು ಟೆಂಟ್ಡ ಟೆಂಟದ ಮಿತ್ತುಡು ನಿಕ್ಕಾಗತ್ತೆ ಜನ ಅತಿ ಅವಳು ಸನ್ಮಾನ ಆತಜಿ ಒಂದು ಪುಡ್ಸು ಶಾಲ್ ಬರೋಲ್ತು
ఏనా పనుకుడు మార కాలికైతే ఇల్లావర్ రాకుండా నీ ఆడ పండాను శ్రీనివాసడ నిక్కెంతూ సన్మానాన్ని కన్ఫర్మ్ అండు దేపన్న ఫోటోకి ఎత్తారత ఆ ఫ్రూట్స్ లో సాల్ల కొరుమారా మర్యాదలు ఇల్లా పోపింది నాకు ఇది ఒక్కడే ఇంటి పోవడం ಸುರುಟ್ ರೆಸ್ಪಾನ್ಸ್ ಆಯ್ನಾಗ ಹೆಂಗಿತ್ತಲ್ಲ ಗೊತ್ತು ನಮ್ಮ ಮೀಟಿಂಗ್ ಎತ್ತದ ನಮ್ಮ ಟಿವಿದ ರಿಯಾಜ್ ಖಾನ್ ಮತ್ತು ಪಂಡೇರ್ ಸರ್ ಒಂದು ಪ್ರೋಗ್ರಾಮ್ ನಮ್ಮ ಪೋಸ್ಟ್ಪೋನ್ ಅನ್ಬೇಕು ಜನಕನ ರೆಸ್ಪಾನ್ಸ್ ಇಜ್ಜಿ ಸ್ಪಾನ್ಸರ್ ನಕಲ್ ಪಂಡದಲ್ಲೇ ನಿಂಚಿನ ಬಲೆ ತೇಲ್ಪಿಲ್ಲ ಬಲೆ ಬುಲ್ಪಗ ಎಲ್ಲ ಕಾತು ನಂದು ಅಂಚೆ ಇತ್ತಲ್ಲ ಹೆಂಗೆ ನೆನಪುಂಟು ಮೀಟಿಂಗ್ ಇನ್ ಆಫೀಸ್ ಆತನ ಐ ಕ್ಯಾನ್ ಬಂಡೆ ಶಾಸ್ತ್ರ ಬುತ್ತನಾಥ ಶೆಡ್ ಓಲ ಪ್ರೋಗ್ರಾಮ್ ಇತ್ತ ಮುಟ್ಟಿದ್ದು ನಾವು ಫೇಲ್ ಆತಜಿ ವಾ ಪ್ರೋಗ್ರಾಮ್ನ ದಿತ್ತನ ಮಸ್ತ್ ಹಿಟ್ ಆತನ ಹೆಂಗೆ ಏನು ಬಂಡ ಎಂಚದ್ದು ಯಾನ್ ಬೇರೆ ಬೋಪುಜಿ ಐಗೆ ರಿಯಾಜ್ ಖಾನ್ ಬಂಡ ಓಕೆ ವೆರಿ ಗುಡ್ ಸರ್ ನಮ್ಮ ದುಂಪು ಪಿರ ಬರ್ಚಿಂದು ఏమంటే యాన్ని ఇత్తముంటే లైవ్ పిల్లలు పోతుంది అంటే ప్రోగ్రామ్ నమ్మ దీని దూర బిదడ్ని దూర బిదడ్ని గాలి పట్టకు గాలి పట్ట స్పర్ధకు బిదడ్న్యాను ఇది గాలి పట్ట స్పర్ధకు బిదడ్న్యా ఇలా అడకి బిదడ్న్యా ఈ సోపా యాన్కెందు ఈ సోపా యాన్కెందు అండి నా బయట సురుక్కి అపశకున బత్తుడు నన్ను నేను సోపుడియాను మెల్ల మేలులాగి వచ్చి ఎంక్లేకి లాప నిక్లేకి లాసు ఓటే మేలులాగివా ಒಂಜಿ ಆನೆಡ ಒಂಜಿ ಸೀತೋರ್ ಪಾತಿ ಏತಲ ಪಾತಿರೋಣ ಅಂದ ಬಾತ ಕಿಟಿಲಕ ಪಾತಿರುಚಿ ಒನ್ನಡ ಪಾತಿರನೆ ಕೊಂತೆ ಮರ್ಯಾದೆ ಕೊಡ್ತು ಪಾತಿರು ಆಂಡ ಮಾರೆ ದಾಂಡ್ಯ ಈ ಪೊರ್ಲುಲ್ಲ ನಿನ್ನ ಮುಟ್ಟು ಏತು ಪೊರ್ಲುಂಡು ಗೊತ್ತುಂಡ ಏತು ಸೋಕುಂಡಿಯ ಮುಟ್ಟು ಮುಟ್ಟು ಶೋಕುಂಡು ದೈ ದೆಪ್ಪುಡ ನಿನ್ನ ಡ್ರೆಸ್ಲ ಲಾಯ್ಕೊಂಡು ಇತ್ತ ದಪ್ಪ ನಮಗೆ ಹಿಂಗೆ ತಾನೆ ನಾನು ಕೋಪ ಬರ್ಕೋಚಿ ಆಂಡು ಮಾರೆ ಈ ನಾನು ಈ ಕೆರಳಿ ಸಾಯ ಅಂಚೆ ನೀನು ನಾನು ಕೆರಳಿ ಸಾಯ ನಾತಿ ಗೊತ್ತಾಯ್ಜ ಅನ್ಬಿಡು ಅರ್ಲೆ ಲೆಕ್ಕ ಶೂಟ್ ಪೂರ ಶಾಸ್ತ್ರ ಶೂಟಿಂಗ್ ಒಂದು ಪುನಗ ನಮ್ಮ ಪೂರ ಸ್ಟೇಜ್ ಸೆಟ್ ಮಂತದ್ದು ಕ್ಯಾಮರಾಮ್ಯಾನ್ ಪೂರ ರೆಡಿ ಆದು ಮ್ಯೂಸಿಕ್ ದಕ್ಕಲು ಆಡಿಯೋ ವಿಡಿಯೋ ಪೂರ ರೆಡಿ ಆನಾಗ ನಮ್ಮ ಒಂಜಿ ವಾರಗೂ ಆಯ್ತಾರ ಎನ್ನ ಲೆಕ್ಕಡು ಶನಿವಾರ ಆಯ್ತಾರ ನಮ್ಮ ಒಂದು 2 ಮಂದಿ ಟೀಮ್ ಲೆಪ್ಪಂದಿತ್ತ ಅಕಲ್ನ ಆಡಿಷನ್ ಮನ್ಪರೆ ಅಕಲ್ನ ಪರ್ಫಾರ್ಮೆನ್ಸ್ ಓದಪರೆ ಜಡ್ಜಿನ ರಡ್ಡು ಸೆಲೆಕ್ಟ್ ಮಂದಿತ್ತು ಪೂರ ಎಪಿಸೋಡಿಗ್ಲ ಅಕಲ್ ಜಡ್ಜ್ ಆವಡನು ಪೂರ ಪರ್ಫಾರ್ಮೆನ್ಸ್ಗೆ ಸುರುದ ಪ್ರೋಗ್ರಾಮ್ ಜನಗಳು ಕಮ್ಮಿ ಬರ್ತಾರೆ ಎಡ್ಮ ಟೀಮ್ ದಿನಾಗ ಮೂಜಿ ಟೀಮ್ ಬರೋದಿತ್ತು ನಾನು ಟೀಮ್ ಬರೋದಿತ್ತು ಎನ್ನೋ ಆಫೀಸರ್ ದಿಪ್ತಿ ಉಂಡಿಲ್ಲ ಅಲ್ಲಿ ಗಡಿ ಪೂರ ಪಾರ್ಟೀಸ್ ನಕ್ಲಿಗೆ ಪರ್ಫಾರ್ಮೆನ್ಸ್ ನಕ್ಲಿಗೆ ಟೀಮ್ ನಕ್ಲಿಗೆ ನಿಕುಲ್ ಬರ್ಪರ ಅಕುಲ್ ಬಂದ್ಬಿಟ್ಟು ಬರ್ಪ ನಮ್ಮ ರಸ್ತೆಡುಲ್ಲ ఒక కూడా ఫోన్ బంద్ మీద కడే పూర రెడ్ టీమ్ మూజీ టీమ్ 4 టీಮ್ పూರ ಪರ್ಫಾರ್ಮೆನ್ಸ್ ಪೋಲಿತ್ತು ಅಂಚಿನ ಜಡ್ಜಸ್ ಹಾಕಲ್ಲ ಪುದರ್ ಜಡ್ಜಸ್ಲ ಜಾರಿ ಅದು ನಮ್ಮ ಗೈಡ್ ಜನ ಒಂದು ಪ್ರೋಗ್ರಾಮ್ ಫ್ಲಾಪ್ ಅಂತು ಮಸ್ತ್ ಬೇಜಾರ ನಂಗೆ ಏನೆಲ್ಲ ಶಿವನೆಲ್ಲ ನವೀನೆಲ್ಲ ಒಟ್ಟಿಗೆ ಏನು ಜನಗಳು ಬರ್ದಿದ್ದೆ ಮಾರ ಪರ್ಫಾರ್ಮೆನ್ಸ್ ಅದಾದ ಅನ್ಕೊಂಡು ಕಡೆಕ್ ಒಂಜಿ 2-3 ಎಪಿಸೋಡ್ ಶೂಟಿಂಗ್ ಆಯ್ಬಕ್ಕ ಒಂಜಿ ರೆಡ್ಡು ನಮ್ಮ ಪಾರ್ಟಿಸಿಪೇಟ್ಸ್ನ ಶೋ ಭಾರಿ ಲಾಯ್ಕಂಡು ಆತನಾಗ ನಂಗೆ ಒಂಜಿ ಭಾರಿ ಕಾನ್ಫಿಡೆನ್ಸ್ ಬರ್ತದೆ ಖಂಡಿತ ಪೋಪುಂಡು ಹೆಂಗೆ ಇತ್ತರ ನೆನಪುಂಡು ಫ್ರೆಂಡ್ಸ್ ಮ್ಯಾಂಗ್ಳೂರ್ನ ಟೀಮ್ ಸುರುಟು ಅక్కడ ಒಂಜಿ ಬಸ್ ಕಂಡಕ್ಟರ್ದ ಒಂಜಿ ಪರ್ಫಾರ್ಮೆನ್ಸ್ ಬಂದಿ ನಾವು ಭಾರಿ ಸೂಪರ್ ಡೀಪರ್ ಹಿಟ್ ಇರ್ತದೆ ನಾವು ಅದನ್ನು ಭಾರಿ ಖುಷಿ ಹಾಕಲ್ಲ ಪ್ರೋಗ್ರಾಮ್ಸ್ ನಿಂದ ಒಂಜಿ ಕೇಂದ್ರ ಎತ್ತಂದ್ರೆ ನಮ್ಮ ಎಕಡ ಆ ಪೊಂಜು ಒಂಜಿ ನಾಯ್ದ ಕಡೆ ನೆರ್ನು ಮಾರ ಸ್ವಲ್ಪ ವರ್ಷವೇ ಆ ಒಂಜಿ ಪೊಂಜು ಸ್ವಲ್ಪ ವರ್ಷ ಒಂಜಿ ನೆರ್ತಂಡು ಎಂಕ್ ಡ್ಯೂಟಿ ಮಲ್ಪುನೇ ಬರ್ಚಾದ ಪೂರ ನಿನ್ನ ದಿಸ ಇಡ್ಪೆ ಒಂಜಿ ಸರಿಯಾದ ಡ್ಯೂಟಿ ಮಲ್ಪಂದೆ ಉಂಡತ್ತು ಏನನ್ನ ಕೆಪ್ಪನ ಅಂದ ಮಾರ ಐವಾಗ್ ಎನ್ನ ಮಿಚ್ಚಿಕ ಐವರ್ ಓನೆ ಈ ಐವರ್ ಎನ್ನ ಮಿತ್ತಿಕಿಚ್ಚು ಯಾನು ಕಯಚ್ಚು ಚಜಿಟ್ಟಿತ್ತ ಚಟಿಟ್ಟಿದ್ದಾನ ಚಜಿ ಗಿಪ್ಪುಜು ಗ್ರಿಪ್ಪುಡು ಶಾಲೆ ఆయన నాలాగి పండైతే నాలాగి తెడిలాకి నేర్దాత ఇంచెంచ పాపకి మొక బేండతే ప్యాసింజర్ నక్లే ఎడ్డనే పంపిని బే పంపిన అట్లే రీచ్ అనగా ఉల్టాదు అక్కల్ కటాల ಸರಿ ಬನ್ನೋಡು పంపికేయే ಫುಲ್ಲು ಅಚ್ಚಿ ನಮ್ಮ ಆದಿದು ಫುಲ್ಲು ಅಚ್ಚಿ ಫುಲ್ಲು ರಾಸಿ ರಾತಿ ಕದೌಟ ಅಚ್ಚಿ ಅಂದ ಜಾಂಡ ಫುಲ್ಲು ರಸಿ ಫುಲ್ಲು ರಸಿ ಎನ್ನ ಬೇಲೆ ಡ್ಯೂಟಿ ಇಂಚ ಉಂಟ ಸರಿ ಸರಿ ಪತ್ತು ಸರಿ ಪತ್ಯ ಪತ್ತು ಅಂದು ಪತ್ತದೆ ಒಂದು ಪತ್ತು ಒಂದು ಪತ್ತು ಪರ್ಸಿಯೇ ಸರ್ಮ ಕರ್ಮ ಪರ್ಸನ್ ಪತ್ತು ಬಂದ್ಬಿಟ್ಟು ನಾನು ಮೂಜಿ ಸಲ ಬರ್ತದೆ ಒಂಜಿ ಟೈಪ್ ಪತ್ತು ಒಂಜಿ ಕೈಟು ಪರ್ಸ್ ಸರಿ ಸರಿ ಒಂಜಿ ಟೈಪ್ ನೋಟು ಒಂಜಿ ಕೈಟು ಓಟು ಪಾಡ್ಯ ಮುನ ಓಟು ಪಾಡ್ಯ ఒక ఇంచిన ಒಂಜಿ ಕೈಟು ಓಟುಂಡು ನೋಟು ನೋಟು ಒಂಜಿ ಕೈಟು ಪರ್ಸ್ ಒಂಜಿ ಕೈಟು ನೋಟು ಸರಿ ಸರಿ ಬಟ್ ಯಾನ್ ಎಂತ ವಿಜಿಲ್ ಮಾಡಿ
ವಿಜಿಲ್ ಎಂತ ಮಾಡಿ ಮಣ್ಣದು ಬಿರೇಲ್ಡು ವಿಸಿಲ್ ಪಾಡು ಎರಡು ಎಂಚಿನ ಉಪ್ಪಾಡು ಕೈಟ್ ವಿಸಿಲ್ ಪಾಡು ಬಾಯ್ಡ ತಮ್ಮ ಆಪುಜಿ ಎಂಚ ಆಪುಜಿ ಬಾಯಿನ ನೋಡಿ ಹುಲ್ಲು ಅಜ್ಜಿ ಜೇಂಜಿ ಬೋಗ ಆಪುಜಿ ಬಾಯಿನ ನೋಡಿ ನಾನು ಎಂತಾದ್ರೂ ಮಣ್ಣ ದೇವ್ ಮತ್ತೆ ಆಟಲ್ಲ ಕೈಟ್ ಬಾಯ್ಡು ಪೂರ ನಮ್ಮ ಕೈಟ್ ನೋಟು ಕೈಟ್ ಪರ್ಸ್ ಬಾಯ್ಡ್ಲ ನೋಟು ಮತ್ತೆ ಎಂತ ವಿಜಿಲ್ ಎಂತ ಮಾಡಿ ಸರಿ ಹೌದು ಬೊಕ್ಕ ಎಂಕು ವಿಸಿಲ್ ಕೇಂದ್ರತ್ತ ಎಂಕು ವಿಸಿಲ್ ಕೇಂದ್ರ ನೆಟ್ಟಿಗುಂಡು ಇಂಚ ಪುಲ್ ಅತ್ತಿಂದ ಇಂಚ ಪುಂಡಿ ಪತ್ತೀನಿ ಬಿಸಿಲು ಬೈತ ಪೊಂಜನ್ನ ಬಾಯಿ ತಿಂತೀನಿ ಬಿಸಿಲು ಪೊಂಜೋಲ ಬಾಯಿ ಬಿಗಿಲು ಕೊಂಜೋಲ ಬಾಯಿಗೆ ಕೊಂಜೋ ಬಿಗಿಲು ಪತ್ತೆ ಅಂಚ ಉಂಟಿ ಪಂಡ ಯಾನ್ ಅವೇ ಬೇ ಏಪಲ್ಲ ವಿಸಿಲ್ ಪಾಡ್ನಾಗ ಸಿಗ್ನಲ್ ಕೊರ್ಪೆ ಇಂಚ ಮಂದ ಒಂದು ವಿಸಿಲ್ ಪಾಡು ಇಂದು ಪೊಂಜೋ ಬಿಚ್ಚೋ ಬೆಚ್ಚೋಡ್ ಬಾರ್ತೀನಿ ಆ ವಿಸಿಲ್ ಪಾಡ್ ನಾನು ಬ್ರೇಕ್ ಮಾಡ್ತೀನಿ ಬ್ರೇಕ್ ಬೇಯ್ತೆ ಎನ್ನ ಜೊತೆ ಜೂಚಿ ಮಂದ ಈರು ಮಿತ್ತಿಗಾತಿ ಬೇತು ಬಾದ್ನ ನಾ ಕರ್ಮ ಅದೇ ವಿಸಿಲ್ ಪಾ ಪೊಂಜೋನ ಬಾಯಿಗೆ ಬಿದ್ದ ಆ ಪೊಂಜೋ ವಿಸಿಲ್ ಪಾಡ್ ಯಾನು ಬ್ರೇಕ್ ಪಾಡ್ ಇವೇ ಪೋದು ಪೊಂಜೋನ ಮಿತ್ ಪೊಂಜೋನ ಗೆತೋನು ನೆರಡ ಸ್ವಂತ ವರ್ಷ ಅವನಿಗೆ ಕಾಣುದಿಲ್ವಾ ಇಂಥ ಯೌವನ ಇರುವ ಒಂದು ಹೆಂಗಸನ ಮೇಲೆ ಹಾಗೆ ಬೀಳುದವ ನಿಮ್ಗೆ ಸರಿ ಇಲ್ವಾ ಕರ್ಮದ ಅಂಚ ಇಂಚ ಅವನನ್ನು ತೆಗ್ದಾಕಿ ಧನ್ಯ ಹೇಳಿ ಅಂಚೆನೆ ಕೂಡಲು ಪ್ರವೀಣ್ ಇರುತ್ತೆ ಆ ಒಂಜಿ ಪಟ್ಟ ಪಟ್ಟ ಬೇತೆ ಬೇತೆ ಐಟಮ್ನ ಪೂರ ದೇವರನ್ನ ಪೂರ ಪಣ್ಣಾಗ ನೂತು ಟ್ರಿಪ್ ಪಣ್ಣಾಗ ಅವು ರಡ್ಡು ಹೆಂಗೆ ಇತ್ತೆಲ್ಲ ನೆನಪುಂಡು ಅವು ರಡ್ಡು ಪ್ರೋಗ್ರಾಮ್ ಪರ್ಫಾರ್ಮೆನ್ಸ್ ಆಗ್ಬೇಕು ನಂಗೆ ಕೊಂಚ ಕಾನ್ಫಿಡೆನ್ಸ್ ಬರ್ತದೆ ಒಂದು ಪ್ರೋಗ್ರಾಮ್ ದುಂಬು ಮಸ್ತ್ ಬೋಪುಂಡು ಆಯ್ತಬೇಕು ಟೆಲಿಕಾಸ್ಟ್ ಸುರಂಟು ಟೆಲಿಕಾಸ್ಟ್ ಆಗ್ಬೇಕು ಜನಗಳನ್ನ ರೆಸ್ಪಾನ್ಸ್ ಬರೋ ಸುರಂಟು ಜನಗಳನ್ನ ರೆಸ್ಪಾನ್ಸ್ ಸುರಬೇಕು ಬೊಕ್ಕ ವಿಜಯನಾಥ್ ಶೆಟ್ಟಿ ದುಂಪನತ್ತೀರು ಕ್ರೀಡೋತ್ಸವ ನಮ್ಮ ಆರದಲ್ಲಿ ವಿಜಯನಾಥ್ ಶೆಟ್ಟಿ ಕ್ರೀಡೋತ್ಸವ ಮನ್ಪುನಾರು ಶಾಸ್ತ್ರ ಭೂತೇಶ್ವರ ಮುಕ್ತೇಶ್ವರ ಬಂದು ಬಿಡ್ದು ವಿಜಯನಾಥ್ ಶೆಟ್ಟಿನ ತೂಲೆ ಬಲೆ ತೆಲ್ಪಿಲೆ ಜನಂದು ಬಲೆ ತೆಲ್ಪಲೆ ತೂಲೆ ವಿಜಯನಾಥ್ ಶೆಟ್ಟಿ ಅಂಚೆ ಬಂದು ಸುರಾನ್ ದುಂಬದ ಬರೋ ಮರೆತು ಬಿಡ್ತಾನೆ ಅಂಚೆ ರೆಸ್ಪಾನ್ಸ್ ಆಗ್ಬೇಕ ಕಡೆ ಕಡೆಗೆ ಭಾರಿ ಪಿಕಪ್ ಆಂಡು ಕಡೆ ಕಡೆಗೆ ಪ್ರಶಂಸಾ ಟೀಮ್ದ ಪರ್ಫಾರ್ಮೆನ್ಸ್ ಉಡುಪಿದ ಮಸ್ತು ಬದಲಾಂಡು ಕಾಂಪಿಟೇಷನ್ ನನ್ಲ ಸ್ಟ್ರಾಂಗ್ ಅಂಡು ಅಂಚೆ ಅದು ಬಲೆ ತಿಲ್ಪಲೆ ಫಸ್ಟ್ ಫೈನಲ್ಸು ಸೆಮಿಫೈನಲ್ಸ್ ಭಾರಿ ಶೋ ಕೂಡ ಎಂಡ್ ಆಂಡು ಮಸ್ತ್ ಜನ ಅಪ್ಪಾಗ ಆ ತಂಡಾಗ ಇಡೀ ಫೇಮಸ್ ಅಂಟು ಇವಾಗ ಯೂಟ್ಯೂಬ್ ಇಟ್ಲ ಪಿಕಪ್ ಅರ ಶುರು ಅಂಡು ಒಂದು ಇಡೀ ಕೋಟಿ ಇಡೀ ವರ್ಲ್ಡ್ ಜನಗಳು ತೂವರ ಶುರು ಮಾಡ್ತಾರೆ ಅಂಚೆ ಅದು ಬಲೆ ತಿಲ್ಪಲೆ ಭಾರಿ ಸಕ್ಸಸ್ ಅದು ನಂಗೊಂದು ಸ್ಯಾಟಿಸ್ಫ್ಯಾಕ್ಷನ್ ತೆಗೆ ಜನಗಳು ಪೂರ ಕೊಡಿಲ್ಲ ಅಷ್ಟು ಇನ್ನಿಲ್ಲ ಯಾನಿತ್ತೆ ಕ್ರೀಡೋತ್ಸವ ಮಲ್ದೆ ದುಂಪುರ ಕ್ರೀಡೋತ್ಸವ ಮಲ್ದಿನ ಮಸ್ತ್ ಪುಗಂದಿತ್ತು ತಾವು ಕ್ರೀಡೋತ್ಸವ ಸುದ್ದಿದೆ ಪೂಜೆ ಪೂರ ಬಲೆ ತಿಲ್ಪಲೆ ಅನ್ಕೊಂಡು ಓಲ್ಪಡಲ್ಲ ಪ್ಲೇನ್ ಮಿತ್ತನ್ನ ಅದೇ ವಿಜಯನ ಅಲ್ಲೇ ಬಲೆ ತಿಲ್ಪಲೆ ಅಂಚೆ ಬಂದ ಕಾವೇರಿ ಈರ್ ದೂರ ಬಲೆ ಚಾಪರ್ಕ ಬಾಲಕೃಷ್ಣ ಬಾಲದಮ್ಮೆ ಪುದಾರ್ತಿ ಅಪ್ಪು ಗಂಟೆ ತಾನು ಪಿರತು ವರ್ಷಿ ತುಂಬಲೆ ಹೊರತು ಬಂದು ಕಾಸುವಲ್ ದೀಪರ್ ಬಿತ್ತುಂದುಲ ಇಲ್ಲ ಕೆಲವು ಸತ್ತಲು ಬಾಬು ಅಂಚಿನ ಸುಮಾರು ನಾಟಕಗಳು ಮತ ಉಂಡು ಇಂಚಿನ ಪೂರ ನಾಟಕ ನಮ್ಮಂಜಿ ಪೌರಾಣಿಕ ನಾಟಕ ಮಲ್ಪೊಡಿ ಇತ ಈ ಪೌರಾಣಿಕ ನಾಟಕದ ಯಾನ ರಾಮೆ ಈರು ರಾಮೆ ಬಲ ಸೀತೆ ಅಪಗಾಡಿ ರಾಮೆ ಬೊಚ್ಚಿ ಈರು ರಾಮೆ ಬೊಚ್ಚಿ ಈರು ಮೋಲು ಸೀತೆ ಅಂದ ಈರೆಲ್ಲ ಕೈ ಬತ್ತೋನಿಂದ ಈರು ರಾಮೆ ಆಪನ ಬೊಚ್ಚಿ ಅತ್ತಂದು ಏರು ಮಾರ ಜನ ಏರು ಎನ್ನ ಸ್ಟಾಪು ಎನ್ನ ಸ್ಟಾಪ್ ಒಂದು ದೀಪ ಒಂದಿನ ದೇವರೇ ಯಾನ್ ದೀಪ ಒಂದಿನಿ ದೀಪ ಒಂದು ನಿನ್ನ ಇಜ್ಜಿ ಬಡಿದು ಗೊತ್ತಿಜಿ ಯಾನ್ ಇಂಚೋ ಗೊಂಜಿ 3 ವರ್ಷ ದೀಪ ಒಂದು ಅಂದ ಇಂಚಿನ ಎಂತನೇ ಇಂಕ್ಲೊಂದು ಜಾಪುಂಡ್ಯ ಎಂಚಿಲಿ ಬೇಲೆಗೆ ದೀಪ ಒಂದಿನ ಬೇಲೆಗೆ ಬಗೆಂಜಿ ಕರ್ಮ ಅತ್ಯ ಒಂದು ಈ ಎಂಜಿನ ವಣ್ಣಿ ಯಾನ್ ರಾಮೆ ಅಂತಂದ ಈ ರಾಮೆ ಅಂತ ನಲ್ಲ ಕೈ ಮುಟ್ಟೋಲಿಂದ ಮೇ ಮುಟ್ಟುದ ಅಂದ್ರೆ ಈ ರಾಮೆ ಮಲ್ಪ ಬರ್ಚಿ ಅಂಚ ಅತ್ಯ ಈ ರಾವಣೆ ಮಲ್ಪು ಪಕ್ಕ ನಿಕ್ಕು ಕೊನೆಯರ ದಿಕ್ಕುಂಡ್ಯ ಅಪಾರನ ಈ ಮಲ್ಪುನ ಅಪಗಾನಿ ಅನ್ ರಾವಣಿ 10 ನಿಮಿಷ ನಂಗೆ ಎಲ್ಲಿಗಾದ್ರೂ ಹೋಗ್ಬೇಕಂತ ಅನಿಸ್ತದಿರಿ ನಾವು ಮಣಿಪಾಲಕ್ಕೆ ಹೋಗೋಣವೇ ಬೇಡಪ್ಪ ಮಣಿಪಾಲಕ್ಕೆ ಬೇಡಪ್ಪ ಏನು ಆಟೋದಲ್ಲಿ ಹಾಕಿ ಕರ್ಕೊಂಡು ಹೋಗ್ತಾರೆ ರಿಕ್ಷಾದಲ್ಲಿ ಎಲ್ಲರೂ ಹಾಗೆ ಇರೋದಿಲ್ಲ ನೀನು ಒಟ್ರಾಸಿ ಮತ್ತೆ ಕೆಲವರಿಗೆ ಬೆಚ್ಚಾಗ್ತದೆ ಹಾಗೆ ಮಾತಾಡಿದ್ರೆ ಹಾಗಾದರೆ ಡಿಲ್ಲಿಗೆ ಹೋಗುವ ಡಿಲ್ಲಿಗೆ ಬೇಡಪ್ಪ ಏನು ಬಸ್ಸಲ್ಲಿ ಹಾಕಿ ಕರ್ಕೊಂಡು ಹೋಗ್ತಾರೆ ಎಂಚಿನಾಯ ಈ ಪೊಣ್ಣು ಇಲ್ಲಿಗೆ ಬೇಡ ಅಲ್ಲಿಗೆ ಬೇಡ ನಾವು ಇಲ್ಲೇ ಇರುವ ಆಯ್ತು ಒಂದು ಬಲೆ ತಿಲ್ಪಲೆ ಭಾರಿ ಶೋಕು ಎನ್ನ ಲೆಕ್ಕಡು ಒಂದು ಪ್ರೋಗ್ರಾಮ್ ಹಿಟ್ ಆತಿನ ಬಂದಾಗ ಎನ್ನೆ ಐಡಿಯಾ ಆದುಪ್ಪು ಮಾತ್ರ ನಮ್ಮ ಟೀಮ್ದ ಕುಲ್ಲ ಮಸ್ತ್ ಬೆಂತಿದ್ದಾರೆ ಮಾರ್ಕೆಟಿಂಗ್ ಟೀಮ್ ಮಸ್ತ್ ಬೆಂದಿದ್ದಾರೆ ನವೀನನ ಮಸ್ತ್ ಬೆಂದಿದ್ದಾರೆ ಯಾನ್ಲ ಶಿವನ ಪೂರ ಕಮ್ಮಿ ಬೆಂತಿದ್ದೀನಿ ಸತ್ಯ ಬನ್ನಡ ಬಾಕಿ ಎನ್ನ ಶಾಸ್ತ್ರ ಭೂತಾಂಶದ ಸುಭಾಷ್ ಪನ್ಲೆ ಇನ್ನು ದೀಪ್ತಿ ಪನ್ಲೆ ಇನ್ನು ಶಶಿ ಪನ್ಲೆ ಇನ್ನ ಸುಧಾರಾಮ ಪೂಂಜಾ ಪನ್ಲೆ ಬಕ್ಕ ಹರೀಶ್ ಪನ್ಲೆ ಪೂರ ಸೇರಿದು ಕಾಂತ ಪನ್ಲೆ ಪೂರ ಜನ ಸುಮಾರು ಜನ ಸೇರಿದು ವಾಸು ಪನ್ಲೆ ಊರ ಒಟ್ಟಿಗೆ ಸೇರಿದು ಒಂದು ಟೀಮ್ ಆಯ್ತು ಇತ್ತೆಲ್ಲ ಒಂದು ನಮ್ಮ ಟೀಮ್ ಬತ್ತಂಡ ಟೀಮ್ ನಮ್ಮ ದೇವಸ್ಥಾನ ಬತ್ತಂಡ ಶ್ಯಾಮ್ನ ಟೀಮ್ ಮ್ಯಾಕ್ಸ್ ದ ಆಡಿಯೋ ವಿಜುವಲ್
ಅಕುಲ್ಲ ಒಟ್ಟಿಗೆ ಸಿದ ಒಂಜಿ ಗಮ್ಮತ್ತಾದ ಟೀಮ್ದ ಲೆಕ್ಕ ಒಂಜಿ ಮಲ್ಲ ಟೀಮ್ದ ಲೆಕ್ಕ ಬೇಲೆ ಮಂತದ್ದು ಅವು ಟೀಮ್ದ ಲೆಕ್ಕ ಆತನಿಗೆ ಆತ್ರ ನಮ್ಮ ಟಿ ವಿ ಶಾಸ್ತ್ರ ಭೂತಂತೇಶ್ವರ ನಮ್ಮ ಶ್ಯಾಮ್ನ ಟೀಮ್ ಪೂರ ಸೇರಿದು ಒಟ್ಟಿಗೆ ಸೇರಿದು ಒಟ್ಟಿಗೆ ಟೀಮ್ ಎಫರ್ಟ್ ಅದೊಂದು ಸಕ್ಸಸ್ ಆತನ ಎನ್ನಲೆ ಕೊಟ್ಟು ಅಂಚೆನೆ ನಮ್ಮ ಊರದ ಮಸ್ತ್ ಕಲಾವಿದರನ್ನ ಅಕ್ಕಲು ಭಾರಿ ಲಾಯ್ಕಡ್ ಪರ್ಫಾರ್ಮ್ ಅಂದಿರ ಅಕ್ಕಲ್ ನಾನು ಟ್ಯಾಲೆಂಟ್ ಮಿತ್ತು ಬೈತಾನೆ ಅಕ್ಕಲಿಗೆ ಒಂದು ಅವಕಾಶ ತೆಕ್ಕೊಂಡು ಮೂಲು ನಮ್ಮ ಟಿ ವಿಗೆ ಆತ್ರ ಒಂದು ಜನಕ್ಕೆ ತೊದಪರೆ ಒಟ್ಟಿಗೆ ಪೂರ್ಜನ ಸೇರ್ತು ಒಂದು ಪ್ರೋಗ್ರಾಮ್ ಭಾರಿ ಶೋಕಾತನ ಯಾನಿ ಗಾಳಿಪಟ ಸ್ಪರ್ಧೆಗೆ ಪೋಪೇತಿ ಯಾನೆ ಫಸ್ಟ್ ಬರೋಡು ಬಂದುಲ್ಲಿ ಇದ ಎಡ್ಡೆ ಮನಸ್ಸಿತ್ತಿನ ಕುಳಿಯಪ್ಪಲ ಫಸ್ಟ್ ಬರ್ಪೇರಿ ಯಾನ್ಲ ಗಾಳಿಪಟ ಬತ್ತವ ಇದೆ ಇನ್ನು ಮುತ್ತ ಏರ್ಲ ತೂವಂದಿನ ಗಾಳಿಪಟ ಇಡೀ ವರ್ಲ್ಡ್ ಅವು ಗೊತ್ತಾವಡು ಆ ಗಾಳಿಪಟ ಗಾಳಿಪಟಗೆ ಏಲ್ಪುಂಡು ಅದಕ್ಕೋಸ್ಕರ ಆ ಗಾಳಿಪಟನ ಬತ್ತವ ಇದೆ ಈರ್ನ ಗಾಳಿಪಟ ಚುರ್ ತೋಜಲೆಂಕ್ ಆತು ಸುಲಭ ತೋಜಾರ ಆಪುಜಿ ತೋಜೋಡೆನಾ ಎಂಕ್ ತೋಡೆ ಅಪಲ್ಲ ಯಾನ್ ಗಾಳಿಪಟನ ಬೈಪೆ టిట్టిరి కానకుర్లి బాతుకోరి పంబుచ్చు కొరుంగు నీర్నాయి కుప్పులు కోగిల ఓ బావులి కేంకలే ఓ పక్కితలే పక్కి పూల గాలిపట ఎంచండు పూయనా ಈ ಗಾಳಿಪಟನ ಯಾನ್ ಭಾರ ಓಡ್ಯಾ ಈ ಗಾಳಿಪಟನ ಭಾರತಿ ಅವು ಇಡೀ ವರ್ಲ್ಡ್ ರೆಕಾರ್ಡ್ ಆವಡು ಗಾಳಿಪಟನ ಅಂದೆ ಒಂದು ಮಿಸ್ಸೇಜ್ ಆಪುನಿ ಇತ್ತೆ ಒಂದು ಪುದಿಯಲ್ಲಿ ಕಟಬಾರ್ದಿತ್ತೆ ಒಯ್ಪುನಾಗ ಗಿಚ್ಚ ಒಂದು ಬತ್ತಿ ನಾವು ಗೊತ್ತಾಯ್ತಾ ಪುಟ್ಟ ಪೋಪುನು ಮಿತ್ತು ಪಾಪ ಅಯ್ಯೋ ಇಟ್ಲೆ ಸಂಗತಿ ಗೊತ್ತುಜ್ಜಿ ಪಾಪ ಆ ಜನಕ್ಕೆ ಡಾಕ್ಟರ್ ನಡಿ ಟೆಸ್ಟ್ ಬಾರಜ್ಜಿ ಖಾಲಿ ಆ ಜನತ ಉಲಾಯ್ದ ಎಂಚಿನ ಮಾತ ಶಸ್ತ್ರಚಿಕಿತ್ಸೆ ಆವಡ ಎಂಚಿನ ಮಾತ ಆವಡಂದು ಒಂದು ಲಾರಿದ ಹೆಡ್ಲೈಟ್ ಎದುರು ತಂದೆ ಅವು ಪೂರಾ ಸಂಗತಿ ಗೊತ್ತಾಕೊಂಡು ಪೂರಾ ನೀ ಕಾಂತಪ್ಪಣ್ಣನ ಲಾರಿದ ಎದುರು ಉಂಟ ಕಾಂತಪ್ಪಣ್ಣನ ಲಾರಿದ ಎದುರು ಉಂಟನಾಗ ಈ ಜನತ ನಾಲ್ಕು ಕಿಡ್ನಿಲಪ್ಪ ಇಲ್ಲಿ ರಟ್ಟು ಕಿಡ್ನಿಲ ಬೆರ್ಪುರಿದಿಂದ ಹೋತುಂಡು అయితే ఈ గాలిపటాలే ఈ గాలిపట బైదిన ఫస్ట్ ప్రైజ్ ని ఈ రడ్డు కిడ్నీ బార్పగా ఏర్నాండల కుంటుంది పండేని అంచల లెతున్ బైదిని దాని మనపా ఇది మిత్తు పున ఒరియువా ఒరియుండ తూక ఒరిగిన నిన్నుండత గాలిపట రాపగా నేను ಬತ್ತಗ ನಮ್ಮ ಎಟ್ಟೆಗಳ ಸೋಬೋಪಿನಕಲು ಗೊತ್ತಾಯ್ಜಾ ನಂಗೆ ರಡ್ಡು ಜನ ಏರೆಗೆ ಬತ್ತನಲ್ಲ ಪಾಸಿ ಕುಡಲ ತಿಲ್ಪಿಲೆ ಫಸ್ಟ್ ಫೈನಲ್ಸ್ ಆಯ್ಬೊಕ್ಕ ನನ್ನದಾದ ಮನ್ಪುಂಡು ನಂಗೊಂದು ಅಭ್ಯಾಸ ಆಗ್ತದೆ ಇತ್ತಂಜಿ ಒಂಜಿ ಕಾಮಿಡಿ ಒಂಜಿ ದಿನೋಲ ಫ್ರೈಡೇ ಪೋದು ದಾಸ್ತ ಪೋದು ರಡ್ಡು ವಾರ ಪೋದು ಶೂಟಿಂಗ್ ಅನ್ಪುನ ಕುಡಲ ತೆಲು ಬಲೆ ತಿಲ್ಪಿಲೆ ಫಸ್ಟ್ ಸೀಸನ್ 1 ಫಿನಿಶ್ ಆಯ್ಬೊಕ್ಕ ದಾದ ಮನ್ಪುಂಡು ಯಾನ್ಲ ಶಿವನ ನನ್ನ ಕುಲ್ದು ದಾದ ಮನ್ಪುಕಂದು ಎನ್ಯ ಬಲೆ ತಿಲ್ಪಿಲೆ 2 ಮನ್ಪರೆ ಮಸ್ತ್ ಇಮಿಡಿಯೇಟ್ ಮನ್ಪರೆ ಅವನು ಇತ್ತು ಅಂಚದು ನಮ್ಮ ಒಂಜಿ ಕುಡಲ ತಿಲ್ಪಗ ಒಂಜಿ ಪ್ರೋಗ್ರಾಮ್ ದೀನಿ ನಮ್ಮ ಪಂಡ ಖಾಲಿ ಟಾಪ್ ಟೀಮ್ಸ್ ಎಡ್ಮ ಟೀಮ್ಸ್ ಒಟ್ಟಿಗೆ ಅಕ್ಲೆಗೆ ಒಂದು ಕಿನ್ಯ ಪ್ರೈಸ್ ಇದು ಒಂದೇ ಪರ್ಫಾರ್ಮೆನ್ಸ್ ಬಂತದ್ದು ಅಕ್ಲೆಗೆ ಒಂದು ಪ್ರೈಸ್ ಕೊರ್ಕಂದು ಒಂದು ಕುಡಲ ತಿಲ್ಪಗ ದೀನಿ ನಂಗೆ ಕಂಟಿನ್ಯೂಟಿ ದಿಯಾರೆ ಅವು ಕುಡಲ ತಿಲ್ಪಲ ಐಡ್ಲು ಸೂಪರ್ ಬಿಟ್ಟಂಡೆ ಪಂಡಗ ಅವು ಒಂದೇ ದಿನ ಶೂಟಿಂಗ್ ಅದು ಏನಾರ ಕಡೆ ಎಡ್ಮ ಟೀಮ್ ಒಟ್ಟಿಗೆ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕ್ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ನಮ್ಮ ಟಿವಿ ಒಟ್ಟು ಸೇರಿಗೆಡು ನಡಪುನ ಲೇಸ್ ಬಲೆ ತೆಲಿಪಾಲೆ ಸೀಸನ್ 2 ಸುರುತ ಸುತ್ತು ಆಂಡ್ ರಡ್ನೆ ಸುತ್ತಲ ಆಂಡ್ ಮೂಜಿನ ಸುತ್ತು ಮುಗಿಂಡಿ ನನ್ನ ಒರಿದಿನಿ ಫೈನಲ್ ಮಾತ್ರ ನಿಕ್ಲೇನು ನನಲಾತ್ ತೆಲಿಪಾರೆ ಅಕೇರಿದ ಸುತ್ತುಡು ಎಂಕ್ಲಲ್ಲ ಎಂಕ್ಲೆಟ್ ಇನಾಮ್ ಗೆಂದಿನಿ ನಿಕ್ಲೆಗ್ಲ ಗೊತ್ತಾವಡ ವಾಟ್ ಅ ಕಾಮಿಡಿ ವಾಟ್ ಅ ಕಾಮಿಡಿ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ನಮ್ಮ ಟಿವಿ ಒಟ್ಟು ಸೇರಿಗೆಡು ನಡಪುನ ಲೇಸ್ ಬಲೆ ತೆಲಿಪಾಲೆ ಸೀಸನ್ 2 ಸುರುತ ಸುತ್ತು ಆಂಡ್ ರಡ್ನೆ ಸುತ್ತಲ ಆಂಡ್ ಮೂಜಿನ ಸುತ್ತು ಮುಗಿಂಡಿ ನನ್ನ ಒರಿದಿನಿ ಫೈನಲ್ ಮಾತ್ರ ನಿಕ್ಲೇನು ನನಲಾತ್ ತೆಲಿಪಾರೆ ಅಕೇರಿದ ಸುತ್ತುಡು ಎಂಕ್ಲಲ್ಲ ಎಂಕ್ಲೆಟ್ ಇನಾಮ್ ಗೆಂದಿನಿ ನಿಕ್ಲೆಗ್ಲ ಗೊತ್ತಾವಡ ಮುಖ್ಯ ಬಂದಾಗ ಅಕ್ಕಲು ನಮ್ಮ ಊರದ ಜವನ ಇಲ್ಲ ಮಸ್ತ್ ಬಂಗದ ಎತ್ತದ ಮಸ್ತ್ ಲೈಕ್ ಪರ್ಫಾರ್ಮೆನ್ಸ್ ಇತ್ತು ಅಂಚದೊಂದು ಪ್ರೋಗ್ರಾಮ್ ಇಟ್ಟು ಅಂಚದ ಕುಡಲದಲ್ಲಿ ಬೇಡ ಅಕ್ಕಲ್ನ ಪರ್ಫಾರ್ಮೆನ್ಸ್ ಆತ್ರ ಪ್ರಶಂಸದ ಅಕ್ಕಲೆ ಕೂಡ ವಿನ್ನರ್ ಅಕ್ಕಲು ಬತ್ತದು ಮಸ್ತ್ ಪರ್ಫಾರ್ಮ್ ಲೈಕ್ ಮತ್ತು ಜನಕ್ಕೆ ಮಸ್ತ್ ಇಷ್ಟ ಅಂಚದ ಕುಡಲ್ ತೆಲ್ಪಲ್ಲ ಸೆಕೆಂಡ್ ನಮ್ಮ ಎಂಚಿನ ಮರೆ ನಾಲ್ ನಾಯುಂಡು ಒಂಜಿಲ ಗುರೆಪ್ಪು ಜನ ಯಾನು ಸುರುತ್ತ ಸರ್ತಿದ್ದು ನಾಯಿಲ್ ಕಾಲಿ ಬಾಯಂಗ ಐಕ್ ರಪ್ಪ ಫೋಟೋಗೆ ಎತ್ತದು ಫೇಸ್ಬುಕ್ ಬಾಡಿ
ಅಬೆ ನಾಯ ನಮ್ಮನಿ ಕುರೆತ್ತೊಂದು ನಿಕ್ಕಿ ಕೆಬಿಗೆ ಎಂಜಿನ ಏರ್ದಾಸ ಆಯ್ಪುನು ಬೇ ಮರ್ಲ ನಾಯಿ ಗುರೆ ಪರ 5 ರೂಪಾಯಿ ಕೊರೋಡ ಸೈಕಲ್ ಸರ್ಕಸ್ ಉಂಟ ಯಾನ್ ಕಾಸು ಕೊರ್ಪುಜಿ ನಿನ್ನ ಕೆಬಿ ನನ್ನಲ ಸರಿ ಆತಜ ನಿನ್ನ ಕೆಬಿ ನನ್ನಲ ಸರಿ ಆತಜ ಮರ್ಲ ಅವು ದೀತಿನತ್ತು ಬೋದಿನ್ ರೋಮ ಇಂದೆ 6 ಕೇಣು ಇನ್ನ ಕೆಬಿ ದಾನಿ ಕೇಣು ದೀಂದ ಇಂದದೆ ನಾಯಿ ಮೂಜಿಗಾಸ್ತಲಿ ಇಂಕ ಬಿರಲಿಟ್ಟದ ಭಾತಿರುವನದಿ ಐ ಕರ್ ಖರ್ಚು ಮಾಡುವೆ ನಾಯಿ ಕ್ಯೂ ರೆಸ್ಪೆಕ್ಟ್ ಟೇಕ್ ರೆಸ್ಪೆಕ್ಟ್ ಎರಗಿ ನೆರ್ಪಿಂದೆ ನಮ್ಮೆ ಮೂಜಿ ಕಾಸ್ತೆ ನಟ್ಟು ನಯ ಪಟ್ಟಿಂಗ ದಗಲ್ ಬಜೆ ಆತಿ ரெண்டு பொருளுத பாக்குறேன் ಗೊತ್ತಾಡ ಆ ಕೆಬಿಗೇನು ಜೊತೆ ಖಾಲಿ ಕಣ್ಣಿಡ್ಲ ಬಾಯಿಡ್ಲ ಗೊತ್ತು ಅಲ್ತೇನೆ ನಾನು ನಿನ್ನ ಕೆಬಿ ಎಂಚ ಪುಡಾಯ್ ನಿನ್ನ ಕೆಬಿ ಎಂಚ ಪುಡಾಯ್ ಎಂಚ ಪುಡಾಯ್ ಏನ ಬನ್ಪಿನಿ ಬೇ 2 ತಿಂಗಳು ದುಂಬು ಸಂಡೆ ಐತಾರ್ ದಾನಿ ಯಾಪ ಸಂಡೆ ಐತಾರ್ ದಾನಿ ಸಂಡೆ ಐತಾರನೇ ಬರ್ಪುನು ಮಾರ ಮಂಡೆ ಐತಾರ ಬರ್ಪು ಶುಕ್ರವಾರ ಹತ್ತಲೆ ಸಂಡೆ ಐತಾರ್ ದಾನಿ ಎಂಕಲ್ ಇಲ್ಲಡ ಕೋರಿದ ಚಿಕನ್ ಚಿಲ್ಲಿ ಮಲ್ತಿತ್ತೇನೆ ಕೋರಿದ ಚಿಕನ್ ಚಿಲ್ಲಿ ಕೋರಿದ ಚಿಕನ್ ಚಿಲ್ಲಿ ಆಪುನು ಮಟನ್ ಚಿಲ್ಲಿ ಆಪುಜಿ ಪಿಸ್ಸತ್ತು ಮಾರ ಕೋರಿದ ಚಿಕನ್ ಚಿಲ್ಲಿ ತಿಂದಿ ಆನಿಂಚ ದೆಸೋ ಹೊಂದಿತ್ತೆ ಅದಕ್ಕೆ ಇಲ್ಲ ಬರಿತ ಜೋಕುಲು ಬಂಡಿರು ನಮ್ಮ ತುದಿಕ್ಕು ತೋಟೆ ಪಾಡುಡು ಮುರುಗೇಸಿ ತೋಟೆ ಕೊರಡು ನನ್ನ ಜೋಕ್ಲಿಗೆ ಬೇಜಾರವ್ರ ಬೆಲ್ಲೆತ್ತ ರಪ್ಪ ಒಂಜಿ ತೋಟೆನಿ ಗೆತ್ತದು ಬತ್ತಿ ಕುಲ್ಲದು ಫುಲ್ ಗ್ರೀಸ್ ಹಾಕದು ಜೋಕುಲ್ಲ ಕೈಟ್ ಕೊರ್ಲಿ ಪೊಕ ಎಂಕುಲ್ ಪತ್ತೋದು ತೂ ಕೊಡ್ದವನ್ ಸೀದ ತುದಿಕ್ ಪಾಡಿ ತುದಿಕ್ ಪಾಡ್ರೆಜಿ ತೋಟೆ ಪುಡಾಜಿ ಜೋಕುಲ್ಲ ಬೊಬ್ಬೆ ಮುರುಗೇಶನ ತೋಟೆ ಬೊಟ್ಟಾಣು ಮುರುಗೇಶನ ತೋಟೆ ಬೊಟ್ಟಾಣು ಯಾನ್ ನಿಲ್ಕ ತೂಪೆ ರಡ್ಡು ಮುಗುಡುಲೇನಂತೂ ತೆಲ್ಬು ಅಡಿಗೆ ಮಂಡಿ ವೆಚ್ಚಾಡು ಮುಂದಿನ ಮರ್ಯಾದೆ ಪ್ರಶ್ನೆ ಬನ್ನಿ ಅಂಗಿಲ ಲುಂಗಿಲ ಗೆತ್ತು ತುದಿಕ್ಲಾಗಿದ್ದೀನಿ ತಟ್ಟು ತೋಟ ಪುಡೈನ ಎಂಕ್ ತೆಲ್ದಿನ ರಡ್ಡು ಮುಗುಡ್ಲೆ ನೊಟ್ಟುಗು ಯಾನ್ಲ ಮಿತ್ತು ನೀರಿಡಿಂಚ ತೇಲೊಂದಿತ್ತೆ ಎಲ್ಲೆ ಒಂಜಿ ಕುರ್ಚಿ ಮೀನು ಮುಲ್ತಿಡೆ ಪಾಸಾಯಿ ಎಂತ ಎಲ್ಲೆ ಕುರ್ಚಿ ಮೀನು ಮುಲ್ತಿಡೆ ಪಾಸಾಯಿ ಬೊಕ್ಕದಾದಾಂಡು ಬೊಕ್ಕ ಆಸ್ಪತ್ರೆ 4 ದಿನ ಹೋಮ್ ಓಡಿತ್ತೆ ಗಣವಮನ ಕಿಲೋಮನ ಮರ್ಲ ಆಸ್ಪತ್ರೆಗೆ ಏರ್ಲ ಫ್ರೂಟ್ಸ್ ಕಂದಿಗೆ ನಮ್ಮ ಅವು ಕೋಮ ಹೋಮತ್ತು ಏನ ನಾಯ್ದ ಚಿಂಜೆ ಅನ್ ಕುತ್ತರಿಡಿ ಬಾಡ್ರೆ ಫೋನ್ ರಿಂಗ ಒಂದುಂಡು ನಿನ್ನ ಐಕ್ ರಿಂಗ್ ಆಡು ಬುಜು ಹೋಯ್ತು ಕಿರ್ಮುನೆ ಫೋನ್ ಹಲೋ ಕೆಬಿಕ್ ದೀದ ಬಾತೇರು ಕೆಬಿಕ್ ದಿಂಡಲ್ ಒಂಜೆ ದೀಜಿಡ್ಲು ಒಂಚೂರು ಪಾತೇರ್ದು ಗುರು ಏನಗೆ ಹಲೋ ಎಂಚ ತೋಟದ ಬತ್ತಿ ತಾಳ್ದನು ಎಂಚ ಕುಲ್ಲವನ 1 ಮಿನಿಟ್ ತೋಟದ ಬತ್ತಿ ತಾಳ್ದನಿಗೆ ಎಂಚ ಕುಲ್ಲವನಿಗೆ ತೋಟದ ಬತ್ತಿ ತಾಳ್ ಮುನ್ನ ಆಟ್ಲ ಗೊತ್ತಾಬುಜಬೆ ಬಲತ್ತ ಕೈಟ್ ಒಂಜಿ ಚುಮುನಿ ಬತ್ತದು ಬತ್ತು ಬೆತ್ತ ಕೈಟ್ ಒಂಜಿ ತೋಟೆ ಬತ್ತು ನಡು ಕೊಂಜಿ ಬತ್ತಿದಿಲ್ಲ ಸೈಡ್ ಫುಲ್ ಪ್ಯಾಕಿಂಗ್ ಮಲ್ಪು ರೆಡಿ ಆಯ್ನ ತೋಟೆನ್ಲ ಬಲತ್ತ ಕೈಟ್ ಬತ್ತು ಹಲೋ ಎಂಚಿನ ಮಾರೆ ಒಂಚೂರು ಕುರುಕುರು ಶಬ್ದ ಅಂಡ ಬರಂತು ಇದು ಅವಲ ಬಂದ ಓಲ್ಲ ಕರೆನ್ಸಿ ಕಾಲೆ ಏನತ್ತು ಅವಳು ತೋಟೆಲ್ಲ ಚುಮುನಿಲ್ಲ ಒಂಜೆ ಕೈಟ್ ಪತ್ತೊಂಡ್ರೆ ಬಂಡತ್ತ ಎದುರ್ದ ಜನನೇ ಖಾಲಿ ಅಂಚನೆ ಒಂದು ಕೂಡ ತಿಳಿದ ಆಯ್ಬಕ್ಕ ಜನಕಲ್ ಜನ ಶುರು ಮಾಡ್ಬೇಕು ನಿನಗೆ ಗೊತ್ತು ಎಡ್ಡೆ ಪ್ರೋಗ್ರಾಮ್ ಓಲ್ಲ ಆಂಡ ಓಲ್ಲ ಎಡ್ಡೆತ್ತನ ಇತ್ತ ಸಚಿನ್ ಒಂಜಿ ಸಂಚೆ ಹಾಕಂಡ ಕುಟಿನ ಸಂಚೆ ದೇ ಹಾಕಿ ಜನಕಲ್ಗೆ ಏನು 99 ಮಂತ್ರಲ್ಲ ಆಪುಜಿ ಜನಕ್ಲಿಗೆ 110 ಅವಳು ಅಂಚನೆ ಕೂಡ ತಿಳಿದ ಆಯ್ಬಕ್ಕ ನಮ್ಮ ಬಲೆ ತಿಳಿದ ಸೀಸನ್ 2 ಪ್ರೋಗ್ರಾಮ್ ಶಿವಣ್ಣ ಬಂದಿತ್ತೆ ನಾವು ಪ್ರೋಗ್ರಾಮ್ ಬಂದ ಕಂಟಿನ್ಯೂ ಅವಡೊಂದು ಜನಕಲ್ 2 ಗಂಟೆಗೆ ಅಭ್ಯಾಸ ಆಗ್ತದೆ ಅಕ್ಲೆ ದಾನ ಕೊರೋಡೊಂದು 2 ಗಂಟೆ ಕುಲ್ಲೂರು ಟಿವಿ ತೂರೆ 10 ಗಂಟೆ ಕುಲ್ಲೂರು ಟಿವಿ ತೂರೆ ಕುಲ್ಲೂರು ಅಭ್ಯಾಸ ಆಗ್ತದೆ ಅಕ್ಲೆಗೂ ತೂವರೆ ಅಂಚದ ಅವ್ರ ಟೈಮ್ ನಮ್ಮ ಬಿಟ್ರೆ ಬರಲಿ ಅಂತ ಅಂಚ ಬಲೆ ತೆಲ್ಪಲೆ 2 ದಿನಿ ಬಲೆ ತೆಲ್ಪಲೆ 2 ಒಂಜಿ ವಿಶೇಷ ಪನ್ನಾಗ ಸುಮಾರು ಜನ ಪ್ರೋಗ್ರಾಮ್ ಗೊತ್ತಿತ್ತು ಎಂಟ್ರೀಸ್ಲ ಬೈದಿರು ಮಸ್ತ್ ಮಾತ್ರ ಅದ ಕ್ವಾಲಿಟಿ ಆಫ್ ದ ಪರ್ಫಾರ್ಮೆನ್ಸ್ ಬಂದ್ಬಿಟ್ಟು ಕ್ವಾಲಿಟಿ ಅಕಲ್ಲ ಪರ್ಫಾರ್ಮೆನ್ಸ್ ಕ್ವಾಲಿಟಿ ಟೀಮ್ ವೈದಿನ ಮಸ್ತ್ ಇಂಪ್ರೂವ್ ಆಗ್ತದೆ ದುಂಬು ಫಸ್ಟ್ ಬಲೆ ತೆಲ್ಪಲೆ 100 ಸುರುದ ಟೀಮ್ ಪೂರ ಆತ ಇಡ್ಡತ್ರಿ ಮಾತ್ರ ಬಲೆ ತೆಲ್ಪಲೆ 2 ಮಸ್ತ್ ಟೀಮ್ಸ್ ಆಕ್ಟಿಂಗ್ ಕ್ವಾಲಿಟಿ ಲಾಯ್ಕಿತ್ತು ಮಾತ್ರ ಕಾಮಿಡಿ ಕಮ್ಮಿತ್ತು ಮತ್ತು ಆಕ್ಟಿಂಗ್ ಟೀಮ್ಸ್ ಮಸ್ತ್ ಲಾಯ್ಕಿತ್ತು ಕಡೆಗೆ ಮೂರನೇ ರೌಂಡ್ ಆನಾಗ ಅಕ್ಕಲ್ನ ಕಾಮಿಡಿ ಎಲ್ಲ ಬರ್ರೆ ಸುರಾಂಡ್ ಮಸ್ತ್ ಲಾಯ್ಕಿಟ್ಟು ಅಂಚಾದಿತ್ತೆ ಸೆಮಿಫೈನಲ್ಸ್ ಮುಟ್ಟ
ಮಸ್ತ್ ದಾಯಕ ಪಿಕಪ್ ಆತನು. What about cricket? Yeah. Cricket? Yes. Cricket. Yeah. Cricket is ಕ್ರಿಕೆಟ್ that is. ಅವು ಎಂಕಲ ಗೊತ್ತು ಮಂಗ ಹಾಪುನದಿ. ಇಂಗ್ಲಿಷ್ ಬರ್ಪುಜ್ ಬಂದು ಗೊತ್ತಾರ ಬಲ್ಲಿ ಬುಡು ಆಯ್ನಾತು ಬುಡು. Yeah. Cricket is correct. Cricket. Okay. Cricket is 2 balls. Yeah. 2 ಬಾಲ್ ಒಳ್ತು ಒಂಜಿ ಅಮ್ಮೇರ್ ನಾನ ಒನ್ನೆ ಬಾಲ್ ಒನ್ನೆ. Okay. 1 ball. Yeah. 1 bat. Yeah. And 3 wickets. ಆಮೇತ ಮೂಜಿ ಬಿಡ್ತ. 6 wickets. 6 wicket. Okay. Jumla motta. What is Jumla Motta? You don't know Jumla Mutta? No. Jumla Mutta means grand total. Yeah. Okay. Now. Yeah, 6 wickets. But cricket is very important thing, you know. Very important. Very important. Center guard. Yes, center guard. Center guard is very important. Very important. Cricket playing, it is ball boring, full damage. No joke, no santana. No Santana, pura nirsantana. Okay. I am very sorry. What is your sweet name? Sweet. Sweet. Sweet salt. Very sweet. Idal. Sweet salt at jalebi. Dade wo sweet name kenni. Name. Name? Nema. Nema. Nema ta kola. Dade wo. Name. Nema panda pudar. Pudar? Yes. My name is Mallika Beripal. Yes. What is this Mallika Beripal? You don't know? No. Okay, my Mallika Beripal. You know Mallika Sharwat? Mallika Sharwat. Elli langi chatti partying dancing. Illi chatti 2 pieces. I can't know. Beritale ki thali. Can't know. Mallika. No. 1 minute. Inge what ekkallu? Yeah. This is murder. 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 Nanala gottappaji fanpa iye murder aatu maga. Murder. This is Mallika Sharwat. My Mallika Beripal. This is 2 families, 1 family. Okay. Kutumba onje. Amara ille kutumba. Avara molla kutumba. Ena? Snake milk pudding. Milk pudding. Okay. Milk pudding. Where? Kenya. Oh, South Africa. No. Where? Talapadi, Kenya. ಬಲ್ಲೆ ತೆಲ್ಪಲೆ ಸೀಸನ್ 1 ಸೀಸನ್ 2 ಕೊಡಲ ತೆಲ್ಪಲೆ ಪೂರ ಪ್ರೋಗ್ರಾಮ್ ಆಯಬಕ್ಕ ಜನಕ್ಕೆಲ್ಲ ರಿಯಾಕ್ಷನ್ ಎಂಚನ್ ಬಂದಾಗ ಸುರುಟು ಎಂಕೊಂಜಿ ಬಾರಿ ಎಡ್ಡೆ ಕಾಂಪ್ಲಿಮೆಂಟ್ ತಿಕ್ತಿನ ಬಂದಾಗ ಎಂಕೊಂಜಿ ಒಂಜಿ ಜನ ಪಂಡು ಒಂಜಿ ಹಿರಿಯರು ಪಂಡೇರು ಮುಂದು ಪ್ರೋಗ್ರಾಮ್ ಎಂಚಿನ ಬಂದಾಗ ಇಡೀ ಫ್ಯಾಮಿಲಿನ ಒಟ್ಟಿಗೆ ಕಂಡ ಶುರುವಂತ ಇಜಿನ ಬಯ್ಯಾಡ ಆನಾಗ ಜನಗಳು ಪೂರ ಬೇತೆ ಪೋದು ಬೇತೆ ಟೈಮನ್ನು ಒಣಸ್ಮಂತಿರ್ತಾರೆ ಒಂದು 2 ಗಂಟೆ ಆನಾಗ 10 ಗಂಟೆ ಆನ ಪೂರ ಫ್ಯಾಮಿಲಿ ಜೋಕುಲು ಒಟ್ಟಿಗೆ ಹಂಗೆ ಒಣಸಂಬರ ಚಾನ್ಸ್ ಸಿಕ್ಕಿದ್ರು ಅವೊಂಜಿ ಬಾರಿ ಒಂಜಿ ಇಂಪಾರ್ಟೆಂಟ್ ಒಂಜಿ ಮೆಸೇಜ್ ತಿಕ್ಕಿನ ಬಂದಾಗ ಬಲೆ ತೆಲ್ಪಲೆ ಒಂದೊಂದು ಇಲ್ಲದ ಇಡೀ ಇಲ್ಲದ ಫ್ಯಾಮಿಲಿನ ಒಟ್ಟಿಗೆ ಮಂತಂದು ಅವೊಂಜಿ ಬಾರಿ ಸಕ್ಸಸ್ ಒಂಜಿನ ಲೆಕ್ಕೊಡು ಬೊಕ್ಕ ಈ ಪ್ರೋಗ್ರಾಮ್ ಪೂರ ಜಾತಿಗ್ಲಾತ ಅಂಚದ ಜನಲ್ಲ ಜಾತಿದ ವಿಷಯ ಪಕ್ಷದ ವಿಷಯಲೆಲ್ಲ ಇರಲ್ಲ ಪಾತ್ರದ ವಿಷಯ ಭಾಳ ಇದನ್ನ ಓಲ ಪ್ರೋಗ್ರಾಮ್ ದಿನ ಜಾತಿ ಬೊಕ್ಕ ಇದನ್ನ ಪಕ್ಷ ಅವರ ಪಾತಿರೋರು ಮತ್ತು ಒಂದು ಬಲೆ ತೆಲ್ಪಲೆ ಪೂರ ಪಕ್ಷ ಬುಡ್ದು ಜಾತಿ ಬುಡ್ದು ಒಟ್ಟಿಗೆ ಪೂರ ಜಾತಿಲ ಸೇರ್ತು ಮುಂದಕ್ಕೆ ಪರ್ಫಾರ್ಮ್ ಅಂತಾರೆ ಈಗ ಪ್ರೋಗ್ರಾಮ್ ಇತ್ತು ನಂಗೆ ಹಿಂದೂಲುಂಡು ಮುಸ್ಲಿಮ್ಲುಂಡು ಕ್ರಿಶ್ಚಿಯನ್ಲುಂಡು ಪೂರ ಜಾತಿಲುಲ್ಲ ಸೊ ಅವೊಂಜಿ ಬಾರಿ ಮುಖ್ಯ ಇಂಪಾರ್ಟೆಂಟ್ ಕುಡೊಂಜಿ ಬಂದಾಗ ಪಾರ್ಟಿಸಿಪೆಂಟ್ಸ್ ಅಕ್ಲೆಗೂ ಪುರಸ್ಕಾರ ಮನ್ಪಿನ ಅಕ್ಲೆ ಮಸ್ತ್ ಬೆನಿಫಿಟ್ ಆಗ್ತದೆ ಬಂದಾಗ ಅಕ್ಲೆಗೆ ಒಂಜಿ ಇಂಪಾರ್ಟೆನ್ಸ್ ಸಿಕ್ಕನ ಅಕ್ಲೆ ಒಂದು ಮಹತ್ವ ತಿಕ್ಕಣ ಇತ್ತು ಓಲ್ ಅಕ್ಲು ಒಂದು ಜತ್ತದ ಫೋನಾಗ ಅಲ್ಲ ಬಲೆ ತೆಲ್ಪೆ ಈ ಟೀಮ್ ನಮ್ಮ ಜನಕ್ಕೆ ಗೊತ್ತಾಗ್ತವೆ ಅವು ಒಂಜಿ ಅಕ್ಲೆಗೆ 10 ವರ್ಷದ ಇಂಚೆ ಅಕ್ಲು ನಾಟಕ ಬೆಳೆತ ಮಂತಲ್ಲ ಅವು ತಿಕ್ಕು ನಿಂತಿಸಿ ಇತ್ತೆ ಮೂಲ ಬಲೆ ತೆಲ್ಪೆ ಗಾತ್ರ ನಮ್ಮ ಟಿವಿಗೆ ಗಾತ್ರ ಅಕ್ಲೆಗೆ ಒಂಚಿ ಜನಕ್ಕನ್ನ ಗುರ್ತಾರ ಶುರು ಅಂಡು ಅವು ಅಕ್ಲೆಗೆ ಒಂಚಿ ಭಾರಿ ಖುಷಿ ಅಂಡು ಕಾಸದ ಮಸ್ತ್ ತಿಕ್ಕಿದ ಮನೆ ಜನಕ್ಕೆ ನಂಗೆ ಗುರ್ತಾಡು ಅಕ್ಲೆ ಮಸ್ತ್ ಖುಷಿ ಆಗ್ತದೆ ಬಂದಾಗ ಅಕ್ಲೆ ಇಂಪಾರ್ಟೆನ್ಸ್ ಸಿಕ್ಕನ ಅಕ್ಲು ಹೆಂಗೆ ಗೊತ್ತು ಟೀಮ್ ಅಡ್ಡಕ್ಕೆ ಬಂದ್ಬಿಟ್ಟು ನಮ್ಮ ಗಾಡಿ ಜಪ್ಪನಾಗ ಜನಗಳು ಬರ್ತದ್ದು ಅಲ್ಲೇ ಬಲೆ ಇರು ಬಲೆ ತೆಲ್ಪಿದ ಅಲ್ಲ ಈ ಟೀಮಿಂದ ಪರ್ಫಾರ್ಮ್ ಮಾಡುತ್ತೆ ಆ ಟೀಮಿಂದ ಪರ್ಫಾರ್ಮ್ ಅಂತ ಅಂಚೆ ಜನಕ್ಕೆ ಬರ್ತದೆ ಅಂಚೆ ನಮ್ಮ ಪಾಪದಕ್ಕೂ ನಮ್ಮ ಅಲ್ಲಿ ದಕ್ಲೆಗೆ ಪರ್ಫಾರ್ಮೆನ್ಸ್ ಹಾಕಲಿ ನಮ್ಮ ಟೀಮ್ ದಕ್ಲೆಗೆ ಒಂದೊಂದು ಮಹತ್ವ ಇಂಪಾರ್ಟೆನ್ಸ್ ಸಿಕ್ಕ ಶುರುವಾಂಡು ಅಕ್ಲೆಗೆ ಒಂಚೂರು ಹೆಮ್ಮೆ ಅಕ್ಲ ಪರ್ಫಾರ್ಮೆನ್ಸ್ ಅಕ್ಕನ ಬಂಗದ ಇದನ್ನು ಈತ್ ವರ್ಷ ಇಂಚೆ ಅಕ್ಲೆಗೆ ಬೆನಿಫಿಟ್ ತಿಕ್ಕದಂದು ಅಕ್ಲೆಗೆ ಈ ಪ್ರೋಗ್ರಾಮ್ ಮಾತ್ರ ಮಸ್ತ್ ಲಾಯ್ಕಂಡು ಅಂಚೆನೆ ಮುರಾಣಿ ಹೆಂಗೆ ಭಾರಿ ಶೋಕ್ ಏನು ಬಂದಾಗ ಶಿರೂರ್ದ ಸ್ವಾಮಿದ ಒಂಜಿ 6 ಫೋನ್ ಮಾಡ್ತಾನೆ ಸ್ವಂತ ಹೆಂಗ್ಲ ಶಾಕ್ ಅಂಡೆ 2-3 ಸತಿ ಫೋನ್ ಮಾಡ್ತೀನಿ ಅನ್ನ ನಮ್ಮನೆ ಫೋನ್ ಇಡ್ತಿಜ್ಜಿ ಅಂಚೆ ನಾನು ಫೋನ್ ದಿಟ್ಟಿಜ್ಜಿ ಬೇಕಾದ್ರೆ SMS ಬರ್ತಾನೆ ಯಾಕೆಂದ್ರೆ ಬೀರ ಫೋನ್ ಮಾಡ್ತೆ ಬೀರ ಫೋನ್ ಮಾಡ್ಕೊಂಡಾಗ 6 ಪಂಡೆ ವಿಜಯನಿಗೆ ನಾ ಪ್ರೋಗ್ರಾಮ್ ಭಾರಿ ಲಾಯ್ಕ್ ಉಂಡು ಮಾತ್ರ ಏನು ವಿಶೇಷ ಬಂದು ಏನು ದಿನೋಲ್ಲ ಎಡಮ ಪತ್ನಿಗೆ ಏನು ಫೋನ್ ಎಲ್ಲಾಮ್ ದಿತ್ತೆ ಕೂಡ ಪತ್ತೆಗೆ ಎಲ್ಲಾಮ್ ದಿತ್ತೆ ಒಂಜಿ ಪ್ರೋಗ್ರಾಮ್ನೇ ಮಿಸ್ ಅನ್ಪಿಸಿ ಒಂದು ಪ್ರೋಗ್ರಾಮ್ ಭಾರಿ ಇಷ್ಟ
ಹೆಂಗೆ ಏನು ಸ್ವಾಮಿ ಹೆಂಗೆ ತೆಲ್ಪೊಡ್ದು ಮಂಡೆ ಅಂಚ ಹಿಂಗೆ ಅವೊಂಜಿ ಭಾರಿ ಎಡ್ಡೆ ಒಂಜಿ ಒಂದು ಕಾಂಪ್ಲಿಮೆಂಟ್ ಇಕ್ಕಿ ನಂಗೆ ಒಂಜಿ ಉಂಟು. ಶಾಸ್ತ್ರ ಭೂತನಾಥೇಶ್ವರ ದೇವರನ ಸನ್ನಿಧಾನಡು ವಿಜಯನಾಥ ವಿಠಲ ಶೆಟ್ರು ಒಂಜಿ ಮಲ್ಲು ಸಾಧನೆ ಮಲ್ತಿರಂದು ಬಂದು ಏನು ಬಣ್ಣದಿಲ್ಲ ಬೈಕ್ ಬಂಡಂದ ನಮ್ಮ ಈ ತುಳುನಾಡದ ಜಿಲ್ಲೆದ ಒಂಜಿ ಇತಿಹಾಸನಿ ಈ ತುಳು ಪಣಪಿನ ಒಂಜಿ ದಾದು ನಮ್ಮ ಭಾಷೆ ಉಂಡು ಆ ಭಾಷೆನಿ ಏತು ಪೊರ್ಲು ಮಲ್ತದ ನಂಗೆ ಪೂರ ತೋಜದು ಕೊರಿಯರು ಅವಲ ಐಟ್ ಕೂಡ ಹಾಸ್ಯ ರೂಪಡು ತೋಜದು ಕೊರಿಯರು ಯಾನ್ ಯಾಪಲ ಈ ಒಂಜಿ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮನ ಯಾಪಲ ಟಿವಿಡ್ ತೂನಗ ಬೇತೆ ಬೇತೆ ಚಾನಲ್ ತು ನಂಗೆ ಮದತ್ರ ಬೋಪಿನ ಬಣ್ಣದುಂಡು ಐಕೇನು ಮೊಬೈಲ್ ಅಲ್ರಾಮ್ ದಿ ಒಂದಿನಿ ಒಂಜಿ ಎಡಮೆ ಕಾಲೆಕ್ಲ ಒಂಜಿ ರಾತ್ರಿ 10 ಕಾಲೆಕ್ಲ ಎಡಮೆ ಕಾಲೆಕ್ ವಲ್ಲ ಮಿಸ್ ಅಂಡಲ್ಲ 10 ಕಾಲೆಕ್ ಇಂಗು ತೂವರೆ ಹಾಪುಂಡು ಅಂಚ ಶನಿವಾರ ಐತಾರ ಇದ್ದಿಂದಣ್ಣ ಒಂಜಿ ಬೇಜಾರು ಹಾಪುಂಡು ನಂಗೆ ಒಂಜಿ ಕಾಂಡಲಕ್ಕತ್ ಒಂಜಿ ಒಂಜಿ ದಿನದ ಪೇಪರ್ ಇಜ್ಜಡ ಎಂಚಿ ಹಾಪುಂಡ ನಂಗೆ ಅಥವಾ ಒಂಜಿ ಕಾಂಡಲಕ್ಕತ್ ಒಂಜಿ ಚಾನ ಕಾಪಿಯ ಪರ್ಜಡ ಇಂಜಿನ ಹಾಪುಂಡು ಅಂಚಿನ ಮನೆ ಒಂಜಿ ಪರಿಸ್ಥಿತಿ ಒಂಜಿ ಶನಿವಾರ ಅಲ್ಲ ಬಕ್ಕ ಐತಾರಲ್ಲ ಒಂದಿತ್ತುಂಡು ಇದು ಜನಗಳಿಗೆ ಫಿಲ್ಮ್ಲ ಚಾನ್ಸ್ ಸಿಕ್ಕತ್ತುಂಡು ಬೊಕ್ಕ ನಿಕ್ಲೆ ಕೂತು ಪರ್ಫಾರ್ಮೆನ್ಸ್ ಕುಲಿತು ಮೂಜಿ 4 ಕಂಟ್ರಿಗೆ ಬೇತೆ ಬೇತೆ ಕಂಟ್ರಿಗೆ ದುಬೈಡ್ ಬೊಕ್ಕ ಅಬುದಾಬಿಡ್ ಬಾರೇನ್ ಕತಾಡ್ ಪೂರ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಅಂಚ ಸುಮಾರು ಜನಗಿತ್ತು ಬೊಕ್ಕ ಕೂಡ ಬಂದಾಗ ಜನಗಳಿಗೆ ಒಂಚೂರು ಕಾಸು ಬರಲ್ಲ ಸುರಾಂಡು ಇದನ್ನು ಆರ್ಟಿಸ್ಟ್ ನಕ್ಲಿಗೆ ಒಂಜಿ ಪರ್ಫಾರ್ಮೆನ್ಸ್ ಈತು ವರ್ಷ ಮೆನುಂಡಲ್ಲ ಅಕಲ್ನ ಗಡ್ಡೆಲ್ಲ ಕಾಸು ಇತ್ತು ಇತ್ತು ಒಂಚೂರು ಅಕಲ್ನ ರೇಟ್ಲ ಹೆಚ್ಚು ಹಿಡ್ದುಂಡು ಅಕಲ್ನ ಒಂದೊಂದು 15 ನಿಮಿಷ 15,000 ಟಿಕೆಟು ಅವು ಭಾರಿ ಅಡ್ಡೆ ಹೆಂಗೆ ಬಂದಾಗ ಹೆಂಗೆ ನಮ್ಮ ಟ್ಯಾಲೆಂಟ್ ಹಾಕ್ಲಿಕ್ಕೆ ನಮ್ಮ ಆ್ಯಕ್ಟರ್ ಹಾಕ್ಲಿಕ್ಕೆ ಕಾಸು ತಿಕ್ಕೊಂಡು ನಮ್ಮ ಯಾರು ಎತ್ತಲು ಬಂದ್ಬಿದ್ದ ಜನಗಳಲ್ಲ ನಿಖಿಲ್ ಹಾಕ್ಲಿಕ್ಕೆ ಎತ್ತನ ಒಂಚೂರು ಕಾಸು ಹೆಚ್ಚು ಬರಲಿ ಒಂಚೂರು 5,000 ಹೆಚ್ಚು ಬರಲಿ ನಮ್ಮ ಊರ್ದ ಜನವನ್ನಲ್ಲಿ ಹಾಕ್ಲಿಕ್ಕೆ ಒಂಚೂರು ಬೆನೋಡು ಹಾಕ್ಲಿಕ್ಕೆ ಆ ಸುಲಭ ಇಂಚಿನ ಬರೋ ಪರ್ಫಾರ್ಮೆನ್ಸ್ ಪರ ಕಾಂಡಿಡ ಬಾಯಿ ಮುಟ್ಟ ಬೆನೋಡು ಅಕ್ಕಲ ಬೇತೆ ಬೆಲ್ಲುಂಡು ಬಯಡ್ ಬತ್ತಕ್ಲಿನ ತೆಲ್ಪೋಡು ಸುಲಭತ್ತು ಅದಕ್ಕೆ ಒಂಚೂರು ನಮ್ಮ ತೆಲ್ಪುನ ಬಂದು ಒಂದು ಮರದೆ ಅಂಚೆ ನಿಖಿಲು ಹಾಕ್ಲಿನ ಒಂಚೂರು ಇಂಪಾರ್ಟೆನ್ಸ್ ಕೊಡ್ದು ಹಾಕ್ಲಿಕ್ಕೆ ಒಂಚೂರು ಗೌರವ ಕೊಡ್ದು ಹಾಕ್ಲಿಕ್ಕೆ ಒಂಚೂರು ನಿಖಿಲ ಪ್ರೋಗ್ರಾಮ್ ಲೆಪ್ಪಲಿ ಇತ್ತ ಪೂರ ಸುಮಾರು ಜನ ಬೇತೆ ಬೇತೆ ಪ್ರೋಗ್ರಾಮ್ ಎತ್ತದಲ್ಲೆಲ್ಲ ನಿಖಿಲ ಲೆಪ್ಪಲಿಯನ್ನು ಒಂದು ವಿನಂತಿ ಮಾಡ್ತೀನಿ. अंधेरी रातों में सुनसान राहों पर रिश्ते में हम तुम्हारे बाप लगते हैं. बाप साव लक्कनीरना मूल खई बोली बाप ले कर्म बाप लक्कना निक्क करुणे इज्जा मारा मारी वानमिंद म्यूजिक में एंट्री म्यूजिक मूल खई बोली ಇದನ್ನ ಆಯೆ ಸೇನ್ ಸಾದ ಮ್ಯೂಸಿಕ್ ಮಾಡ್ದೆ ಕೂಲಿ ಖಾಜಿ ಬಾರ್ ಚೆಲ್ಪಂದುಲೆ ಮಾರಿ दादा ಕೈ ಆಕ್ಸಿಡೆಂಟ್ ಆಯ್ನತಿ ಎಂಚ ನಾಯಿ ಅಡ್ಡ ಬತ್ತೀನಿ ಅದಕ್ಕೆ ನಾಯಿ ಅಡ್ಡ ಬರ್ತೀನಿ ಈ ಅಡ್ಡ ಬರ್ತೀನಿ ಯಾನ್ ಬಂತು ನಾಯಿ ಅಡ್ಡ ಬತ್ತೀನಿ ನಾಯಿ ಊರಿಡಿ ಬಂತೀನಿ ಯಾನ್ ಅಡ್ಡ ಹೋಯ್ದಿ ಇತ್ತಿನ ನಾಯಿಲು ಮಾತ ಪುರೇಪುನ್ ಮಾರೆ ಸೋಯಂಡ ಈ ಒಂದು ಮನುಷ್ಯನ ಈ ಒಂದು ನರಮನಿಯ ಒಂಜಿ ಆಕ್ಸಿಡೆಂಟ್ ಆತನು ಮಾರ ಒಂಜಿ ಆಕ್ಸಿಡೆಂಟ್ ಆತನು ಮಾತೆರೆಗಳ ಬಂದ್ರೆ ಇಜ್ಜ ಎಂಚ ಒಂಜಿ ಆಕ್ಸಿಡೆಂಟ್ ಆತನು ಮಾತೆರೆಗೆ ಬಂದ್ರೆ ಇಜ್ಜ ಊರಿಡಿ ಬಂದ್ರೆ ಎಂಕ ಎಂಗೇಜ್ಮೆಂಟ್ ಆತಿನತ್ತು ಆಕ್ಸಿಡೆಂಟ್ ಒಂದು ವಿಷಯ ನಾಯಿಗೆ ನಂಬರ್ ಪ್ಲೇಟ್ ಇತ್ತನ ಇಜ್ಜಿ ಅವು ಶೋರೂಮ್ ಬತ್ತಿನತ್ತೆ ಪಿರವು ಫೋರ್ ರಿಜಿಸ್ಟರ್ ಸಾಮಾನ್ಯ ನಾಯಿಗೆ ನಂಬರ್ ಪ್ಲೇಟ್ ಬರ್ತದ ಅಂಚತ್ತು ಇತ್ತೆ ನಾಯಿನ ತುಂಡ ರಪ್ಪ ಗುರ್ತ ಬತ್ತಲಿಯ ಸೋನಿ ಟಿವಿದ CID ಸೀರಿಯಲ್ ಯಾನು ಬತ್ತಕ್ಕೆ ಕಂಡಕ್ಟರ್ ಆದ ಹೋಗುದು ಎಂಕ್ ಕ್ಲೀನರ್ ಆದೇವ್ ದಾದಾಂಡಿ ಕಂಡಕ್ಟರ್ ಬೇಲೆ ಡೆಟ್ಟ ಗೋರ ತಿಕ್ಕುಜ ನಿಕಲ ಗೋರ್ನ ಹಿಡಿದು ಎಂಗು ಕಕ್ಕಿನ ಗೋರ್ ಉಂಡಲೆ ಎಂಕಿನ ಕಂಡಕ್ಟರ್ ಬೇಲೆ ಏತ್ ಬಂಗೈ ಇನಿ ಕಾಣೆ ಬಸ್ ಮಿದ್ದಾರದ್ರೆ ಬಸ್ ಫುಲ್ ರಶಿ ಒಂಜಿ ಪೊಂಜೋಲ ಆಳ ಮಿತ್ವತ್ತು ಏನ ಟಿಕೆಟ್ ಕಂಡೆ ಒಂಜಾರ ಟಿಕೆಟ್ ಮಂಜಿ ಇಂಚ ತೂಪೆ ಆನಾಗ ಮೀಸೆ ಉಂಡು ನಾನು ಪಂಡೆ ಎಂಚಿನ ಮೆನಿಕ್ಕು ಮೀಸೆ ಬೈದನು ಒಂಜಾರ ಟಿಕೆಟ್ ಏನು ಇಂಕೆಂಜ ಅರ್ಧ ಟಿಕೆಟ್ ಮಂಡಿ ಆಗ ಆಣ ಮಣ್ಣಿ ಎಂಗಿನ ಎಂಕ್ ಮೀಸೆ ಬೈದನು ಫುಲ್ಲು ದೆಪ್ಪು ಎನ್ ನಮ್ಮ ಮೀಸೆ ಅರ್ಧ ದೆಪ್ಪು ಇತ್ತೆ ಬೊಂಜೋ ಮೀಸೆ ಬರ್ಪುಜ ಮೀಸೆ ಬರ್ಪುಂಡು ಎಂಗಲ್ಲ ಮೇಡಮ್ ಗ್ರೀನ್ ರೂಮ್ ಕುದೊಂದು ಗೀಸೊಂದು ಅವು ಫೇಸ್ ಬ್ಯಾಕ್ ಮಾಡಿ ಈ ಜನ ಧರ್ಮೋಗ ಲೀಕ್ ಔಟ್ ಆತೇನ ಪುಟ್ಲಾರ್ದು ಬಸ್ ವಿಧಾನ ಎಂಚಿನ ಜನ ಇಂಚ ಟಿಕೆಟ್ ವಿಶ್ ಮಾಡ್ತಾವ ನಡುಟ್ ಬರ್ತೆ ಒಂಜಿ ಜನ ಕೆಂಪು ಲಿಂಗಿಲ ಬೋಲ್ದಂಗಿಲ ಬಾರ್ದು ಕೈಟ್ ಕೋಟ್ಲೆಸ್ ಬರ್ತ ನೇಲು ನಮ್ಮ ಟಿವಿದ ನವೀನ್ ಶೆಟ್ಟಿ
ಬಸ್ ಇಟ್ಟು ಆಜಂತ ಗಾಡಿ ಆಳಾತನಿಗೆ ಬಸ್ ಇಟ್ಟು ಟಿಕೆಟ್ ಟಿಕೆಟ್ ಸೆಟ್ ರೇವಂಡೆ ಅಂಜಂಡ ತುಂಬುಡು ತೆಪ್ಪೇರು ಪೋಲೆ ವಂಡೆ ತುಂಬು ಪೋಯ ಟಿಕೆಟ್ ಮಂಡೆ ಟಿಕೆಟ್ ತೆತ್ತಿಗೆರೆ ಪಿರಾವತ್ತೆ ಸೆಟ್ ವಂಡೆ ನೋಡು ನೈ ಸೆಟ್ ತುಂಬುಡು ಯಾರ ಟಿಕೆಟ್ ತೆತ್ತಿಗೆರೆ ವಂಡೆ ಅಂಜಂಡ ಪಿರಾವಡ್ ತೆಪ್ಪೇರು ಪಿರಾ ಪೋಯ ಟಿಕೆಟ್ ಯಾರ ತೆತ್ತಿಗೆ ಸೀದಾ ಬತ್ತೆ ಕೂಡ ನೈ ಸೆಟ್ ವಂಡೆ ನೈ ಸೆಟ್ ಎದುರ್ಲ ಟಿಕೆಟ್ ತೆಚ್ಚಿ ಪಿರಾವಡ್ಲ ಟಿಕೆಟ್ ತೆಚ್ಚಿ ಈ ಟಿಕೆಟ್ ತೆಪ್ಪುಡು ಐಕಾರ್ ಬನ್ನಿಂಗ ಎದುರ್ಲ ಟಿಕೆಟ್ ತೆಪ್ಪುಜೇರು ಪಿರಾವಡ್ಲ ಟಿಕೆಟ್ ತೆಪ್ಪುಜೇರು ನಡುಟುಂತ ಒಂದು ಯಾಂದೆ ತೆಪ್ಪುಡು ಭಯಂಕರ ಉಂಟು ಉಂದಾನೆ ಕೆಂಪು ಇನ್ನು ಎಂಗಿನ ಈ ವಾದಿನ ವಾಡೆ ಓಡೆ ಅಮ್ಮಡೆ ಅಮ್ಮಡೆ ವ್ಯಾಲೆಂಟೈನ್ಸ್ ಡೇ ವ್ಯಾಲೆಂಟೈನ್ಸ್ ಡೇ ಬಂದ ಆತರ ಐಸೂರೇನಾ ವ್ಯಾಲೆಂಟೈನ್ಸ್ ಡೇ ಬಂದ ಬಾರಿ ಸುಲಭ ಮಕ್ಕಳ ದಿನಾಚರಣೆ ಅಯ್ಯಣ್ಣ ಏಮಗೆ ಇನ್ನೇನು ಒಲ್ತು ಮಾಡೋಡುದಿಲ್ಲ ವ್ಯಾಲೆಂಟೈನ್ಸ್ ಡೇ ಬಂದ ಪ್ರೇಮಿಗಳ ದಿನ ಇದೇ ಗೊತ್ತು ಪ್ರೇಮಿಗಳ ದಿನಾಚರಣೆ ಹೆಂಗ್ ಗೊತ್ತು ಮಕ್ಕಳ ದಿನಾಚರಣೆ ಸ್ಟಾರ್ಟ್ ಆಪ್ ಫೆಬ್ರವರಿ 14 ಪ್ರೇಮಿಲ್ ಮಾತ್ರ ಒಟ್ಟಾಪೆ ಪ್ರತಿ 9 ತಿಂಗಳು ಬಿಡ್ತು ನವೆಂಬರ್ 14 ಮಕ್ಕಳ ದಿನಾಚರಣೆ ಇನಿ ಕೆಸರ್ಗಲ್ ಮಾಡ್ರೆ ಎಲ್ಲಂಜಿ ಉದ್ಘಾಟನೆ ಕರೆಕ್ಟ್ 9 ತಿಂಗಳು ಅಂಡೆ ಬೀದೆ ಮಾಡಿ ಗಮ್ಮತ್ತ ನವೀನ್ ಶೆಟ್ಟಿ ಬಂಡೆ ಬೆಲೆ ತೆಲಿ ಬೆಲೆ పోయినాక విజయ్ విఠాన సెట్రల శివసేన సెట్రల్ ఎత్తారు సెట్ర నికులు ಬೆಲೆ ತೆಲಿ ಬೆಲೆ ಮಲ್ಪೋರತ್ತ ಯಾನಂಜಿ ರಟ್ಟು ಪ್ರಶ್ನೆ ಅಂತ ಉತ್ತರ ಅಂತಾರೆ ಉತ್ತರ ಬಂಜಿಡ ಒಂಜೊಂದು ಸಾವಿರ ಕೊಡು ನಿකුಲು ಬಂಡೆ ಉತ್ತರ ಬಂದ್ರಾಯನೆ ಒಂಜೊಂದು ಸಾವಿರ ಆ ಪ್ರಶ್ನೆ ನಿකුಲು ಉತ್ತರ ಬಂಡ ಮಾತ್ರ ಬಾಟಿ ಇಜ್ಜೆ ಬಾಟಿ ఉందాయి జాంది విడియా ఆయన ఆ పొట్టు ప్రశ్న కేనడి ನಂಗೊತ್ತಿಜಾ ಸರಿಗೇನೆ ಒಂಜ ಆನೆ ಪು ಒಂಜ ಆನೆ ದೇದ 10 ಪರ್ದು ದೀಪು ಆನೆ ಪರ್ದು ದೀಪು ಸುಲಭ ಅವು ಬಂಜಿನುಂಡು ಬಾಯ್ಡು ಬರ್ಬು ಐಕ್ ಪೋಪುನ ಸಾತಿ ಬೇತೇನು ಪರ್ದು ಕುರಿದುಂಡು ಕುರಿದಿನ ಪರ್ದಿಂಡ್ರೆ ಆನೆ ಮರಲ ಪರ್ದು ಕುರಿದಿಜಿ ಪರ್ದು ಪ್ಲಾಸ್ಟಿಕ್ ದ ಆನೆಗೆ ದಿನಾರ ಮರಲ ಸೈಪೇರ ಕರೆಕ್ಟ್ ಕುಡಂಜಿ ಬೆಸ್ನೆ ಕುಡಂಜಿ ಆನೆ ಕುಡಂಜಿ ಆನೆ ಕೂಡ 10 ಪರ್ದು ಆನೆ ಪರ್ದು ತಿನ್ಪುಜಿ ಪರ್ದು ಪ್ಲಾಸ್ಟಿಕ್ ದ ಬೊಕ್ಕ ಪರ್ದು ಒರಿಜಿನಲ್ ಬೊಕ್ಕ ಆನೆ ಪ್ಲಾಸ್ಟಿಕ್ 2000 ಕ್ಲೀನ್ ಉಳ್ಳಾಯಿ ಬಲೆ ತೆಲ್ಪಲೆ ರಡ್ಡ ಆಯ್ಬೊಕ್ಕ ಸೀಸನ್ 2 ರಡ್ಡ ಆಯ್ಬೊಕ್ಕ ನಮ್ಮ ಕುಡಲ ತೆಲ್ಪಲ ದೇವ್ರನ್ನುಲ್ಲ ಟಾಪ್ ಎಡ್ಮ ಟೀಮ್ ಪರ್ಫಾರ್ಮ್ ಅಂತದ್ದು ಒಂದು ಕಿನ್ನ ಪ್ರೈಸ್ ಇಡು ಒಂಜಿ ನಿಕ್ಲೆಗೆ ಹತ್ರ ತೂವರೆ ನಿಕ್ಲೆ ಕಂಟಿನ್ಯೂಟಿ ತಿಕ್ಕರೆ ಹತ್ರ ಕುಡಲ ತೆಲ್ಪಲ ಒಂಜಿ ಪ್ರೋಗ್ರಾಮ್ ದೀವನ್ನುಲ್ಲ ಅಂಚೆನೆ ಒಂಚೂರು ಗ್ಯಾಪ್ ಇದ್ಬೊಕ್ಕ ನಮ್ಮ ಬಲೆ ತೆಲ್ಪಲೆ ಮೂಜಿ ಸೀಸನ್ಲಿ ದೀಪ ಅವನ್ನ ಒಂಜಿ 2 ತಿಂಗಳು ಬೊಕ್ಕ ಸೀಸನ್ ಬಲೆ ತೆಲ್ಪಲೆ ಮೂಜಿ ಮಂತನ್ನುಲ್ಲ ಐಕತ್ರ ನಿಕ್ಕಲು ರೆಡಿ ಆವಡು ಏನು ಪನ್ನದಿಲ್ಲ ಈ ಸರ್ತಿ ಬಲೆ ತೆಲ್ಪಲೆ 2 ಕಾಂಪಿಟೇಷನ್ ನಲ್ಲ ಜೋರು ಆಗ್ತದೆ ಬಲೆ ತೆಲ್ಪಲೆ ನಲ್ಲ ಮಸ್ತ್ ಜೋರು ಹಾಕೊಂಡು ನಿಖಿಲ್ ಒಂಜಿ ರಿಕ್ವೆಸ್ಟ್ ಅನ್ಪೆ ಸುಮಾರು ಜನ ಬಲೆ ತೆಲ್ಪಲೆ ಪಾರ್ಟಿಸಿಪೇಟ್ ಮನ್ಪೇರು ಮತ್ತು ನಮ್ಮ ಭತ್ತದ ಒಂಜಿ ನಾಟಕ ಮಾಡ್ಬಿಡೋದು ಮನ್ಪೇರು ಮತ್ತು ನಾಟಕದ ಒಂದು ಜನಕ್ಕೆ ತೆಲ್ಪುಡ ಒಂದು ಮುಖ್ಯ ಕಾಮಿಡಿ ಪೋಡು ಅಂಚೆ ನಿಕ್ಲೆಗೆ ಟೈಮ್ ಉಂಡು ಇತ್ತೆ ರೆಡಿ ಆಲೆ ಪನ್ನಾಗ ನಿಕ್ಲೆಲ್ಲ ಬೊಕ್ಕ ಜನಗಳು ತೂವರೆ ನಿಕ್ಲೆನ್ ತೂವರೆ ಲಾಯ್ಕಪ್ಪು ನಿಕ್ಲೆಗೆಲ್ಲ ಬೊಕ್ಕ ಐಕ್ ನಿಕ್ಲ ಪರ್ಫಾರ್ಮೆನ್ಸ್ ಲಾಯ್ಕಂಡ ಜನಕ್ಲೆ ನಿಕ್ಲೆಗೆ ಗೌರವ ಬರ್ಪೇರು ನಿಕ್ಲೆಗೆ ಇಲ್ಲಡ ಕಾಸು ಬರ್ಕೊಂಡು ಮುಖ್ಯ ಅಂಚೆದ ನಿಕ್ಕಲು ಖಾಲಿ ಬತ್ತದ ಒಂಜಿ ಪ್ರೋಗ್ರಾಮ್ ದಿತ್ತಿನಾಗ ಬತ್ತದ ಒಂಜಿ ನಾಟಕ ಅನ್ಬರ್ತದೆ ನಾಟಕ ನಂಗೆ ಬರ್ಚಿ ನಾಟಕದ ಸುಮಾರು ನಂಗೆ ನಾಟಕದ ಜನಗಳು ತೆಲ್ಪಿಡು ನಾವು ಅಂಚೆ ಒಂಜಿ 15-20 ನಿಮಿಷ ಜನಗಳು ಎಂಚ ತೆಲ್ಪವಡು ಅವು ಮುಖ್ಯ ಡೈಲಾಗ್ ಡೆಲಿವರಿಡ್ ಮಸ್ತ್ ನಿಖಲ್ ಜೋಕ್ಸ್ ಉಪ್ಪೋಡು ಜನಗಳು ಆ್ಯಕ್ಟಿಂಗ್ ಮಂತದ್ದು ಮಕ್ಕಳ ರೈಟ್ ಆಗ್ತದೆ ಜೋಕ್ಸ್ ಉಪ್ಪುಜಿ ಮತ್ತು ಡೈಲಾಗ್ಡು ಒಂಜಿ ಡೆಲಿವರಿ ಬಂದಾಗ ಜನಗಳನ್ನ ತೆಲ್ಪೋಡು ಮಾರಿ ಮುಖ್ಯ ಅವೇನು ನಿಖಲು ಕಾನ್ಸಂಟ್ರೇಟ್ ಮಂತದ್ದು ಬಲೆ ತೆಲ್ಪಲ್ಲ ಇಟ್ಟು 3 ನಿಖಲು ರೆಡಿ ಆಲೆ ಏನು ಮಂದಿಲ್ಲ ಅವು ಏಪಲ್ಲ ಸುರಾವು ಏನು ಡೇಟ್ ಇತ್ತು ಬಂದ್ಬಿಟ್ಟು ಒಂದು ಬೊಕ್ಕ ಕುಡಲ್ ತೆಲ್ಪನಾಡು ಅಂಚೆನೆ ಏನು ನಮ್ಮ ಪೂರ ವೀಕ್ಷಕರ ಕಡೆ ಪಡೋದಿಲ್ಲ ನಿಗ್ಲೆಗ ಹತ್ರ ಒಂಜಿ ಕುಡೊಂಜಿ ಹೊಸತ್ತು ಒಂಜಿ ನಮ್ಮ ತಯಾರು ಮಂತದಿಲ್ಲ ಇತ್ತು ತೂ ಪತ್ತಾದನ ಒಂಚೂರು ಉಂಟ್ಲೆ ಬಲೆ ತೆಲ್ಪಲ್ಲ ಬಿಡ್ದು ಕುಡೊಂಜಿ ಪ್ರೋಗ್ರಾಮ್ ನಿಗ್ಲೆಗ ಹತ್ರ ಮಂತದಿಲ್ಲ ಏನ ಲೆಕ್ಕಡು ದೇವರ ಲೆಕ್ಕಡು ಆತೆ ಎಡ್ಡೆ ಇದನ್ನ ಎಡ್ಡೆ ಆಪಡೊಂದು ಒಂಚೂರು ಟೈಮ್ ಉಂಡು ಐಕೊಂಚೂರು ನಂಕ್ಲ ಟೈಮ್ ಬೋಡು ಎಂಕ್ಲ ಪುಡ್ಸೋದು ಬೋಡು ಐಕೊಂಚೂರು ಕಾಸ್ಲ ಬೋಡು ಹಾಕೊಂಡು ಅಂಚದು ಅವೇನು ಒಂಜಿ ರೆಡಿ ಮಂತದಿಲ್ಲ ಯಾನ್ಲ ನವೀನಲ್ಲ ಇವಾಗ ನಮ್ಮ ಟಿ ವಿಲ ಅವು ನಿಕ್ಲೆಗ ಹತ್ರ ಖಂಡಿತ ಮನ್ಪುವ ಅವು ನೆಡ್ಲ ಎಡ್ಡಾಡೋದು ಏನನ್ನುಲ್ಲ ಅಂಚದು ನಿಕುಲು ಉಂತುಲೆ ನನ್ನ ಪ್ರೋಗ್ರಾಮ್ ಲಾಯ್ಕ್ ಬರೋದು ನಿಕ್ಲೆಗ ಥ್ಯಾಂಕ್ ಯು ತುಳು ಭಾಷೆ ಬಾರಿ ಒಂಜಿ ಪವರ್ಫುಲ್ ಭಾಷೆ ನಮ್ಮ ಅಪ್ಪೆ ಭಾಷೆ ಇನಿ ಅಪ್ಪೆ ಭಾಷೆದ
ಮಿತ್ ಇಲ್ಲಿ ತುಳುನಾಡು ಒಂಜಿ ಮಲ್ಲ ಒಂಜಿ ಸಾಧನೆ ನ್ಯಾವನುಂಡು ಬಲೆ ತೆಲಿಪಾಲದ ಮುಖಾಂತರ ಈ ಕಾರ್ಯಕ್ರಮದ ಮೂಲಕ ತುಳು ರಂಗಭೂಮಿಗೂ ತುಳು ಸಿನಿಮಾ ಲೋಕಗೂ ಮಸ್ತ್ ಕಲಾವಿದರನ್ನ ಪೊಲಬಾಂಡ್ ಮಸ್ತ್ ಕಲಾವಿದರಿಗೆ ಬುಲೆಚಿಲಿಗೆ ಅವಕಾಶ ತಿಕ್ಕೊಂಡು ಅಂಚೆನೆ ಬಲೆ ತೆಲಿಪಾಲದ ಬಗ್ಗೆ ನಿಕ್ಲೆ ಗೊತ್ತು ಪಡುಂದಾಂಡ ಪ್ರತಿಯೊಂದು ಫ್ಯಾಮಿಲಿ ಎಂಕಲ್ನ ಇಲ್ಲಂದತ್ತು ಎಂಕಲ್ನ ಬರಿತಿಲ್ಲಾಡ್ಲೆ ಎಂಕ್ಲೆಕ್ಕೇನು ಬಲಿ ತೆಲಿಪಾಲೆದ ಟೈಟಲ್ ಸಾಂಗ್ ಅಂಚಾದ ಪುನಗ ನಿಕ್ಲೆಗೆ ಗೊತ್ತಾದಪ್ಪ ನಮ್ಮ ಬಲಿ ತೆಲಿಪಾಲೆ ಶೋ ಎತ್ತು ಫೇಮಸ್ ಆತ ಎಂಕ್ಲ ಟೀಮ್ ದಕ್ಲ ಮಿತ್ ನಿಕ್ಲು ಮಸ್ತ್ ನಿರೀಕ್ಷೆ ದೀತಾರ್ ಪನ್ಪುನ ನಂಬಿಕೆಲೆ ಎಂಕ್ಲೆಗುಂಡು ಈ ಫೈನಲ್ ಒಂಜಿ ಎಡ್ಡೆ ಅವಾರ್ಡ್ ಪನ್ಪಿನ ಉದ್ದೇಶರು ಒಂಜಿ ಸ್ಕ್ರಿಪ್ಟ್ ರೆಡಿ ಮಾಡ್ತದ 2 ಲಕ್ಷಗೂ ಕಾಂಪಿಟೇಷನ್ ಉಲ್ಲ ಅಂಗೊಂಡು ಬಾರಿ ಅದು ಸುಲಭ ಮಾತಿರಲ್ಲ ಸಟ್ಟ ಒಕ್ಕ ದೇವರ ಮಿತ್ತು ಕೊಟ್ಟಿನಿ ಅದೇ ಬಣ್ಣ ಗುಡ್ಡೆ ಗುಡ್ಡೆ ಅಡ್ಡ ಉಂಡಿಗೆ ಸರ್ವಧರ್ಮದ ತುಳುನಾಡದ ಮಾತ ಕಲಾಭಿಮಾನಡ ಎಂಕ್ಲು ಆಶೀರ್ವಾದ ಗೆದೊಂದು ಎನ್ ಚಾನಲ್ ಮಾತದು ಫೈನಲ್ ಎನ್ ಚಾನಲ್ ಒಂಜಿ ಪ್ರೈಸ್ ಹಾಕೊಳ್ಳೋದು ಭಾರಿ ಹೋಪ್ಸರು ಅವು ಮತ್ತ ದೇವರ ನೆಚ್ಚೆ